ನಮಸ್ಕಾರ ವೀಕ್ಷಕರೇ. ಎಸ್ ನಾನು ನಿಖಲ ತುಂಬ ಬರ್ತನೆ ಹಿಡಿದು ದುಂಬೆ ಒಂದೇ ಆಯಿತು ದುಂಬು ಕರ್ಣೆ ನಿಖಲ ದುರ್ಬತ್ತೆ ಕರ್ಣೆ ಬರ್ರೆಂಡು ಕರ್ಣೆ ಇಡೀ ನಮ್ಮ ತುಳುನಾಡದ ಥಿಯೇಟರ್ ಇದುವೆ ಎಲ್ಲಂಜಿ ನಮ್ಮ ತುಳುನಾಡದ ಮಾತಾ ಥಿಯೇಟರ್ಲ ಬರ್ರೆಂಡು ಮಾತಾ ಜನ ಕಾತೊಂದರ ಬಾರಿ ನಿರೀಕ್ಷೆ ಈತಿನ ತುಳು ಪಿಕ್ಚರ್ ಬರೋದು. ಎಸ್ ಸಾಕ್ಷಾತ್ ಮಲ್ಪೆ ಮೆರ್ನ ಚೊಚ್ಚಲ ನಿರ್ದೇಶನದ ರಕ್ಷಿತ್ ಕೋಟ್ಯಾನ್ ಮೆರ್ನ ನಿರ್ಮಾಪಕ ತನ್ನೊಟ್ಟು ನಡಪುನಂಚಿನ ನಿರ್ಮಾಣ ಬತ್ತಿನಂಚಿನ ಈ ಒಂದು ಪಿಕ್ಚರ್ಡ್ ನಮ್ಮ ತುಳುನಾಡದ ಯುವ ನಾಯಕೆ ಅರ್ಜುನ್ ಕಾಪಿಕಾಡ್ ಮೇರ್ ನಾಯಕ ನಟನಾದಿತ್ತು. ಚಿರಶ್ರೀ ಅಂಚನ್ ಆಯ್ಕೆ ನಾಯಕ ನಟಿ ಆದಲ ಉಳ್ಳೇರು ಅಂಚನೆ ಮಂಜುರಾಯಿ ಮೂಳೂರು ಸೇರಿದಂತೆ ನಮ್ಮ ತುಳುನಾಡದ ಬಹುತೇಕ ಹಾಸ್ಯ ಪ್ರಧಾನ ಕಲಾವಿದರನ್ನೆಲ್ಲ ಈ ಒಂದು ಸಿನಿಮಾವನ್ನು ನಟನೆ ಮಾಡ್ತಿದ್ದಾರೆ. ಏನೇ ನಮ್ಮೊಟ್ಟಿಗೆ ಕನ್ನಡದ ಇಡೀ ಟೀಮ್ ಉಂಡು ಇದ್ದೋಗು ಪಿದಾಡ್ತಾರೆ. ಕನ್ನಡ ವಾರೀತಿದ ಕೆಲವು ಆಪುಡು ಹೊರಪಿನ ಪಾತ್ರಗಳು ಕನ್ನಡ ಎಂಚಂಡು ನೋಡು ಕನ್ನಡದ ಉಲಾಯದ ಗುಟ್ಟುದಾದ ಪತ್ರ ನಮ್ಮ ತಿರುಡು ನಮ್ಮೊಟ್ಟಿಗೆ ನಮ್ಮ ನಿರ್ಮಾಪಕರು ರಕ್ಷಿತ್ ಕೋಟ್ಯಾನ್ರು. ರಕ್ಷಿತ್ ಕೋಟ್ಯಾನ್ರೆ ಸೊಲ್ಬೇಲು ನಮಸ್ಕಾರ. ರಕ್ಷಿತ್ ಕೋಟ್ಯಾನ್ರು ಒಲ್ಲ ತತ್ವ ರಕ್ಷಿತ್ ಶೆಟ್ರೆ ಎಲ್ಲ ಬರ್ತದ ಬಹುಶಃ ನನ್ನ ತುಂಬಾಕ ರಕ್ಷಿತ್ ಕೋಟ್ಯಾನ್ರು ಬಾರಿ ಗಟ್ಟಿಯಾವ್ರಿ. ಬಹುಶಃ ರಕ್ಷಿತ್ ಕೋಟ್ಯಾನ್ರು ಕೂಡ ಆತೆ ಗಟ್ಟಿಯಾವ್ರಿ ಪಿಕ್ಚರ್ದ ಮೂಲಕ ಅಂದು ತೋಜನು ಅಂಚನೆ ಸೊಲ್ಬೇಲ ಸ್ವಾಗತ ರಕ್ಷಿತ್ರೆ. ಅಂಚನೆ ಸಾಕ್ಷಾತ್ ಮಲ್ಪೆ ಬಹುಶಃ ಸುರುತ ಸಿನಿಮಾ ಸಾಕ್ಷಾತ್ ಮಲ್ಪಲು ಸೊ ಕರ್ಣದ ಮೂಲಕ ನಮ್ಮ ತುಳು ಪಿಕ್ಚರ್ದ ಒಂದು ರಂಗದ ಜಿದ್ದೆಗೆ ಇರ್ಲ ಜತದುಲ್ಲರು ಸ್ವಾಗತ ಕಾರ್ಯಕ್ರಮ. ಶ್ರೀ ಅಂಚನ್ನ ಮೇರ್ನ ಮೂಜನೆ ಪಿಕ್ಚರ್ ಕರ್ಣೆ ವೆಲ್ಕಮ್ ಬಕ್ಕ ಜನರು ಮತ್ತು ಒಂದು ಕುಡರ ಶ್ರೀ ಅಂಚನ್ನ ಅಂಚನೆ ಕುಡಂಜಂತ ಪರಿಚಯ ಯಾರು ಮಲ್ಪುರನೇ ಪರಿಚಯ ಅನ್ನ ಮಾತ್ರ ಗುರ್ತೊಂಡು ಇದ್ದ ಮಲ್ಪುನ ಅಗತ್ಯ ಹುದರಿಂಚೆ ಮಂಜುರಾಯಿ ಮೂಳೂರು ಓಡೆಗ್ಲಾ ಪೇರು ಉಡುಪಿದಕ್ಕೂ ಮೇರು ಉಡುಪಿದಾರು ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ಮೆಟ್ ಕುಡ್ಲದಕ್ಕೂ ಮತ್ತೆ ಮೇರು ಇಂಚಿದಾರು ಮಲ್ಪುನ ಬೊಡ್ಚಿ ಅವ್ನ ಗುಟ್ಟು ಹುಡುಗಿಲ್ಲ ಅವಿಭಜಿತ ಮಂಜುರಾಯಿ ಅವು ಬಾರಿ ಎಸ್ ಸರ್ ಸಾಕ್ಷಾತ್ ಮಾಡ್ತಾರೆ ಕನ್ನಡ. ಸೊ ಎಲ್ಲ ಬಿಡುಗಡೆ ಆವೊಂದುಂಡು ಬಾರಿ ನಿರೀಕ್ಷೆಪುನ ಪಿಕ್ಚರ್ ಆಂಡ ಎಂಕ್ ಇಂಚುಗು ಹೊರನೆ ಕರ್ಣೆ ತೋಜುದು ಬರ್ತೀನಿ ಒಲ್ತುರ್ದು ಲಕ್ಕದ ಬರ್ತದೆ ಗೊತ್ತಾಯ್ತು ಶೂಟಿಂಗ್ ಆದ್ರೆ ನಿಂಗೆ ಗೊತ್ತಾಯ್ತು. ಸೊ ಅದನ್ನು ಬಾರಿ ಗುಟ್ಟುಡು ರಪಕ್ಕ ಮುಡಿಯ ರಾಣ ಇಂಚುಗು ಕೆಲವು ದಿನ ನೋಡಿದ ಮಸ್ತ್ ಪುದರುಂಡು ಕರ್ಣೆ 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 ಮುರಾಣಿ ಮಲ್ಪೇಡು ಭಾರಿ ಮಲ್ಲ ಕಾರ್ಯಕ್ರಮ ಮಾಡ್ತಾರೆ. ಎಂಚದ ಗುಟ್ಟು ಒಂಜಿ ಓಪನ್ ಮಾಡಿದ ಜನವರಿಗೆ ಸ್ಟಾರ್ಟ್ ಮಾಡ್ತು ಫೆಬ್ರವರಿಗೆ ಶೂಟಿಂಗ್ ಕಂಪ್ಲೀಟ್ ಆಗ್ತದೆ. ಅವೇಡು ಬೊಕ್ಕ ಇಂಕಲ ಒಂದು ಸಾಂಗ್ ಒಂದು ಬ್ಯಾಲೆನ್ಸ್ ಇತ್ತು. ಒಂದು ಸಾಂಗ್ ಒಂಚೂರು ಸೆಟ್ ಒಂಚೂರು ಮಲ್ಲ ಸಾಂಗ್ ಪಂದೆ ಪಂದೆ ಅವು ಸಾಂಗ್ ಒಂಚೂರು ಬ್ಯಾಲೆನ್ಸ್ ಇತ್ತು. ಅವು ಸಾಂಗ್ ಎಂಕಲು ಒಂದು ತಿಂಗಳು ಎಕ್ಸ್ಟೆಂಡ್ ಮಲ್ತದ್ದು ಅವೇಡು ಬೊಕ್ಕ ಮಲ್ತಿ ನಾವು ಆರ್ಟಿಸ್ಟ್ ಒಂದು ಗೀತಂದು ಬೊಕ್ಕ ಡ್ಯಾನ್ಸರ್ಸ್ ಸ್ವಲ್ಪ ಗೀತಂದು ಮಲ್ಪನ ಎಂಕೆಲ್ಲ ಮಾರ್ಚ್ ಕಂಪ್ಲೀಟ್ ಐಟೆ ಅವೇಡು ಬೊಕ್ಕ ನೆಕ್ಸ್ಟ್ ಪ್ರೊಫೆಷನ್ ಸ್ಟಾರ್ಟ್ ಮಲ್ತಿದ್ದು. ನಾನು ಏನು ರಿಲೀಸ್ ಮಾಡ್ಕೊಡು ಪನ್ನಾಗ ಸುಮಾರು ಪಿಕ್ಚರ್ ಇತ್ತೆ ಓಕೆ ಅವು ಪೂರ ಆದದ್ದು ಈ ಸಂಖ್ಯೆಗೆ 100ನೇ ಪಿಕ್ಚರ್ ಸಿಕ್ಕಿದ್ದು ನನ್ನ ಚಾಸ್ರಲ್ಲಿ. ಸೊ ಒಂದು ಮಸ್ತ್ ಖುಷಿ ಆಯ್ತು. ಸೊ ಕರ್ನಾಟಕ ಏರಿಯಾ ಮಾತಾ ಅರ್ಜುನ್ ಕಾಪಿಕಾಡ್ ಸರ್ ಲೀಡ್ ಉಳ್ಳೇರೆ, ಚಿರಶ್ರೀ ಅಂಚನ್ ಲೀಡ್ ಉಳ್ಳೇರೆ, ಅಂಚನೆ ದೇವದಾಸ್ ಕಾಪಿಕಾಡ್ ಸರ್ ಒಂದು ಗೆಸ್ಟ್ ಅಪಿಯರೆನ್ಸ್ ಮಾಡ್ತಾರೆ. ಸೊ ಅವನ್ ಬುಡ್ನ ಮಂಜುರಾಯಿ ಮೂಳೂರು ಉಳ್ಳೇರು, ಅರವಿಂದ್ ಬೋಳಾರ್ ಉಳ್ಳೇರು, ಭೋಜರಾಜ್ ವಾಮಂಜೂರು ಉಳ್ಳೇರು, ವಿಸ್ಮಯ ವಿನಾಯಕ್ ಉಳ್ಳೇರು, ಗೋಪಿನಾಥ್ ಭಟ್ ಉಳ್ಳೇರು, ಅರ್ಜುನ್ ಕಜ್ಜೆ ಉಳ್ಳೇರು, ಸಾಯಿಕೃಷ್ಣ ಕುಟ್ಲ ಉಳ್ಳೇರು. ಸೊ ಪೂರ ಆಲ್ಮೋಸ್ಟ್ ನಮ್ಮ ತುಳುನಾಡದ ಆರ್ಟಿಸ್ಟ್ ಪೂರ ಉಳ್ಳೇ ಮಾತೆಲ್ಲ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಒಂದು ವಾಯ್ಸ್ ಓವರ್ ಕೊಡ್ತಾರೆ. ಒಂದು ಎಂಚಿನ ಹಾಸ್ಯ ಪ್ರಧಾನ ಸಿನಿಮಾ ಅಂತ ಬನ್ನೂಲಿಯಾ ಅತ್ತಂದ ಸಾಮಾಜಿಕವಾಗಿ ಕಮರ್ಷಿಯಲ್ ಪಿಕ್ಚರ್ ಸರ್, ಒಂದು ಕಮರ್ಷಿಯಲ್ ಪಿಕ್ಚರ್. ಏನೋ ಒಂದು ಸ್ಟೋರಿ ಒಂದು ರೊಮ್ಯಾನ್ಸ್ ಕಾಮಿಡಿ ಟಚ್ ಕಾಮಿಡಿ ಒಂದು ಫೈಟ್ ಮೂವಿ ಸಾಂಗ್ಸ್ ಪೂರ ಒಂದು ಎಂಟರ್ಟೈನ್ಮೆಂಟ್ ಒಂದು 2 ಗಂಟೆ ನಿಮಗೆ ಕುಲ್ಲಿ ಎರಡ ಓಕೆ. ಎಸ್ ಕರ್ಣೆದಾದ ಕೇಳು ಪಕ್ಕ ಕೇಳು ರಕ್ಷಿತ್ ಕೊಟ್ಟಲ್ರೆ ಸಿನಿಮಾ ಮಲ್ಪೋಡು ಒಂದು ಪಂಡದ ದಾಯಿ ಬರ್ತದೆ ಅವಳ ಕರ್ಣೆ ಬಂದಿನ ಪಿಕ್ಚರ್ ಫಸ್ಟ್ ಇದು ಸ್ಟೋರಿ ಕೇಂಡರ್ ಸಾಕ್ಷಾತ್ ಎಲ್ಲಿದೆ ಫ್ರೆಂಡ್ ಪಂಡ ಅರೊಂಜಿ ಫಸ್ಟ್ ಮೂವಿ ಯಾನೆ ಮಲ್ಪಡು ಒಂದೊಂಜಿ ಮಸ್ತ್ ಆಸೆ ಇಡುತ್ತೆ ಅಂಚ ಒಂಜಿ ಚಾನ್ಸ್ ತಿಕ್ಕೊಂಡಿದ್ದು ಮನಾಗ. ಸೊ ಕರ್ಣದ ಸ್ಕ್ರಿಪ್ಟ್ ಕತೆ ಕೇರ್ನಗರಿಗೆ ಎಂಚ ತುಳುನಾಡದ ಪ್ರೇಕ್ಷಕರಿಗೆ ಒಂದು ರಂಚಿನ ಕತೆ ಎಂಚ ಅಂಚನೆ ಪಂಡ ಮಸ್ತ್ ಸ್ಟೋರಿ ಕೇನ್ ನನಗೆ ಖುಷಿ ಅಣ್ಣ ಒಂದು ದಾಲ ಪಾಸ್ ಆಪುಂಡು ಬನ್ನಕ್ಕೆ ನಿಂತು ಸ್ಟಾರ್ಟಿಂಗ್ ಅಂಚ ನನಗೆ ಮನಸ್ಸು ಮಾಡ್ತೀನಿ ಪಿಕ್ಚರ್. ಸೊ ಏತ್ ಸಮಯ ತುಂಬ ಇರೋದು ಪಿಕ್ಚರ್ ಮಾಡ್ಕೊಡು ಅನ್ಪಿನ ಒಂದಿತ್ತು ಪಕ್ಕ ಇಜ್ಜಿ ಅಂಚಿನದಲ್ಲಿ ಸಡನ್ಲಿ ಸಾಕ್ಷಾತ್ ಕತೆ ಪಂಡೇರು ಉಂಡು ಒಂದು ಪಂಡೇರು ಹೀರೋಗೆ ಸಡನ್ಲಿ ದಾಲ ಬೇಗಡದಲ್ಲಿ ಒಂದಿತ್ತಿದ್ದಿ. ಓಕೆ ಮುಂದೆ ದುಂಬು
ಈರ್ ಪಿಕ್ಚರ್ ಅತ್ತಂಡ ಬೇತೆ ಬೇತೆ ಇರ್ತಾರೆ ಮಲ್ಪನ ತೂಂದಿತ್ತಾರೆ ಅಪ್ಪಾಗ ದಾದಾಳ ಒಂಜಿ ಮನಸ್ಸು ಬರುವಂತ ನಾನು ಒಂದು ಪಿಕ್ಚರ್ ಮಾಡ್ಕೊಡೋದು ಅದಾಗ ದಾಲಜ್ಜಿ ಒಂದು ಪಿಕ್ಚರ್ ಬತ್ತನ ಪೋಪಿನ್ ತೂಪಿನ್ ಬರ್ರಿ ಅಲ್ಲ ಅಂಚಿನ ದಾಲಜ್ಜಿ ಸೊ ಪಿಕ್ಚರ್ ಶೂಟಿಂಗ್ ಆನಾಗಲ ಗೊತ್ತುಂಡು ಒಂದು ತೂತಿನ ಪಿಕ್ಚರ್ ಅಂಚ ಆದ ರೆಕಾರ್ಡಿಂಗ್ ಆಪಿ ನಿಂಚ ಓಕೆ ನಮ್ಮ ನಾಯಕ ಅರ್ಜುನ್ ಕಾಪಿ ಕಾರ್ಡ್ಲ ಮತ್ತು ಪುರತುಡು ಸೇರುದುಲೇ ರೀತೆ ಕಾಲ್ ಒಂಜಿ ಪಿನ್ನೇರು ಉಲ್ಲೇರು ಅರೇನು ಆರಡ ಪಾತಿರ್ಗ ನಮಸ್ಕಾರ ನಮಸ್ಕಾರ ಸರ್ ನಮಸ್ಕಾರ ಒಂದು ಏರಿ ಒಲ್ತುರ್ದು ನಾನು ಸುರೇಶ್ ಬಲ್ಮಠ ಬಂದೆ ಗುಡ್ಲರ್ ನಮ್ಮ ಲಿರಿಕ್ಸ್ ಒಂದು ಸಾಂಗ್ ಲಿರಿಕ್ಸ್ ಬರೀತೀರಾ ಸಾಂಗ್ ಲಿರಿಕ್ಸ್ ಬರ್ತೀನಿ ನಾನು ಸುರೇಶ್ ಬಲ್ಮಠ ಎಸ್ ಸೊಲ್ಮೇಲು ಎಲ್ಲ ತಲಂಜಿ ಪಿಕ್ಚರ್ ಬಿಡುಗಡೆ ಆವೊಂದುಂಡು ಸುರೇಶರೇ ಒಟ್ಟು ಎಂಚ ಎಂಚ ಮೂಡು ಬೈದಿನೊಂದು ಸ್ವಲ್ಪ ಪಿಕ್ಚರ್ ಎಂಚ ಎಂಚ ಆವೊಂದುಂಡು ಎರಡು ದಿನ ಒಪ್ಪುನು ಹಲೋ ಸರ್ ಕೇಂಡ ಪಾತ್ರ ಕೇಂಡ ಕೇಂಡು ಮಾತ ಕಣ್ಣನ ಕುಲ್ಲೇರು ಕಣ್ಣೆ ಒಂಜತ್ತು ಪೂರ ಕರ್ಣೆ ಮಾತೆಲ್ಲ ಕಣ್ಣನ ಸರ್ ಡೈರೆಕ್ಟರ್ ಒಂಜಿ ಪಾತ್ರ ಎಸ್ ಸಾಕ್ಷಾತ್ ಸರ್ ನಮಸ್ಕಾರ ಸರ್ ನಮಸ್ತೆ ನಮಸ್ತೆ ಸರ್ ಒಂಜಿ ತುಳು ಫಿಲ್ಮ್ ಪಂಡ ಒಂಜಿ ಕಾಮಿಡಿ ಫಿಲ್ಮ್ ಒಂದು ಕಾಮಿಡಿಂದ ಮಾತೆಲ್ಲ ಲೈಕ್ ಮಾಡ್ತೀರಿ ಸರ್ ಸರ್ ಈರ್ನ ಈ ಸಿನಿಮಾಡ್ ಈರೆಗ್ ಸಿನಿಮಾ ಶೂಟಿಂಗ್ ಟೈಮ್ ಎಂಚಿನ ಕಾಮಿಡಿ ಒಂಜಿ ಆತಿನ ಏನು ಪನೊಂದಿಯಾ ಸಿನಿಮಾ ಶೂಟಿಂಗ್ ಫುಲ್ ಆತೆ ಕಾಮಿಡಿ ನಮ್ಮ 10 ಜನ ಮೇನ್ ಆರ್ಟಿಸ್ಟ್ ನಗಲ್ ಪೂರ ಕಾಮಿಡಿ ಆರ್ಟಿಸ್ಟ್ ನಗಲ್ ಉಪ್ಪನಗ ಸುರೇಶ್ ದಾದನ ಗುಟ್ಟು ಉಪ್ಪೋಡು ಈ ರವಿನ್ ಕ್ಯಾನ್ಪ ಒಂದುಲ್ಲರ ಅಂದ್ ಸರ್ ಒಂಜಿ ಶೂಟಿಂಗ್ ಆನಾಗ ಆಯ್ನ ಇನ್ಸಿಡೆಂಟ್ ಕಾಮಿಡಿ ಇನ್ಸಿಡೆಂಟ್ ಓಕೆ ಓಕೆ ಕಾಮಿಡಿ ಇನ್ಸಿಡೆಂಟ್ ಪಂಡ ಸೆಟ್ ಬತ್ತಿ ಕೂಡ್ಲೇನೆ ಕಾಮಿಡಿ ಸ್ಟಾರ್ಟ್ ಆಪು ಪೂರ ಮಂಜು ಸರ್ ಉಪ್ಪನಾಗ ಅರವಿಂದ್ ಬೋಳಾರ್ ಉಪ್ಪನಾಗ ವಾಮಂಜೂರ್ ಪೂರ ಉಲ್ಲೇರ್ ಪಂಡ ಅಲ್ಲಿ ಕಾಮಿಡಿ ಉಪ್ಪಡಿ ಆಗ್ಲಿ ಇಜ್ಜ ಪಾತೆರಂದೆ ಅಂತ ಗುಲ್ಲಂದಿನಾಗ್ಲಿ ಏರಲತ್ತ ಆಗ್ಲಿ ಬತ್ತಿ ನೆನಪು ದೀಪ ನಂಚನ ಕಾಮಿಡಿ ಆತನ ಶೂಟಿಂಗ್ ನೆನಪು ಸುಮಾರು ಎಂಕ್ಲ ಬೋಳಾರ್ ಸರ್ ನಂಚೇನೆ ಬೋಳಾರ್ ಸರ್ ಬರೋಂದಿದ್ದೀರ ಅರೆ ಬತ್ತಿ ಕೂಡ್ಲೆ ಅರ್ನ ಸೀನ್ ಇಂಚ ಎಕ್ಸ್ಪ್ಲೇನ್ ಮಲ್ತಿ ಕೂಡ್ಲೆ ಆರ್ ಬಂದಿತ್ತೀರ ಇಂಚ ಇಂಚ ಮಲ್ಪಗ ಅರ್ನವೇಕೆ ಅಂತ ಒಂದಿತ್ತೀರ ಒಂದು ಪಾತಿರ್ದ ಟೇಕ್ ಹೋಗ್ಯನಲ್ಲ ಆರ್ ಬಂದಿತ್ತೀರ ಉಂಡ ಹೋಗ್ತೇನೆ ಅಲ್ಲೂ ಮೂಲಿನ ಸೇರ್ಪದ್ ಮಿಕ್ಸ್ ಮಾಡಿ ಪಾಡುತ್ತೀರ ಅವು ನಂಗೆ ನಿಜವಾಗ್ಲೂ ಪಂಚ್ ಬರ್ತೀನಿ ನಮ್ಮ ಏತೆ ಸ್ಕ್ರಿಪ್ಟ್ ಕೊರಡಿ ಏನೋ ಒಂದು ಮಲ್ಪಟ್ಟು ಮಂಜು ಸರ್ ಅವಡು ಬೋಳಾರ್ ಸರ್ ಅವಡು ವಾಮಂಜೂರ್ ಅವಡು ಅಲ್ಲಿ ಏನೋ ಒಂದು ಡಿಸ್ಕಸ್ ಮಾಡ್ಬೇಕು ಶಾರ್ಟ್ ಗೆ ಪಡ್ದು ಡಿಸ್ಕಸ್ ಆದ ನೆಕ್ಸ್ಟ್ ಸೀನ್ ಆಗಲಿ ಪನ್ನಾಗ ಅವ್ ಮಸ್ತ್ ಗಮ್ಮತ್ ಮಾಡ್ತಂದಿದ್ದೆ ಪಂಡ ಆಕ್ಚುಲಿ ಪಿಕ್ಚರ್ ಸ್ಕ್ರಿಪ್ಟ್ ಬಕ್ ಅವ್ರು ಪನ್ನಾಗ ಅವಳೇ ನಮ್ಮ ತಿಳ್ಪೋ ಅವಳೇ ನಮ್ಮ ಕೊಂಚ ಮಸ್ತ್ ಕಾಮಿಡಿ ಅತ್ತ ಮಂಜು ಪಟ್ಟಗ್ ತುರುಕಾದ ಕುಲ್ದಾರ್ ಎಸ್ ಇರೆಗ್ ಮಸ್ತ್ ಸೋಲ್ಮೇಲು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ನಂಗೆ ಒಂದು ಲಿರಿಕ್ಸ್ ಕೊರನೇಕ್ಲ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಎಂಕ್ ನೆನೆಪಾಯಿಂದ ನಮ್ಮೊಂಜಿ ಆ ಸಿಚುವೇಶನ್ ಆನಾಗ ನಮ್ಮ ತೆಲಿಪ್ಪು ಅಂದ್ ಮುರಣಿ ಆಯ್ನ ಸಿನಿಮಾ ಡೈರೆಕ್ಟರ್ ಮತ್ತೆ ಆಕೆರ ಮಾತ್ರ ಬಾಕಿ ಇತ್ತು ನಮ್ಮ ಸೀನ್ ಎದುರು ಒಂದಿಜ್ಜಿ ಒಂಜಿ ಟೇಗ್ ಯಾನು ರಾಮನೆ ಬರೋ ಒಟ್ಟಿಗೆ ಇತ್ತದ ಒಂದು ರೆಡ್ ಎಕ್ರೆ ಶೂಟಿಂಗ್ ಟೈಮ್ ಹೆಂಗ್ ರಪಕ್ ಅವು ಏನು ಹೆಂಗ್ ಒಂಜಿ 10 ನಿಮಿಷ 1/4 ಗಂಟೆ ನಾನು ಒಂಜಿ ಸೀನ್ ಮಲ್ಪರ ತೆಲ್ತದೆ ಇಡೀ ತೆಲ್ತೀನಿ ಆ ಸೀನ್ ಓ ದೇವರೇ ಕಾಮಿಡಿ ಪಿಕ್ಚರ್ ಆಪಿನಿರ್ದ ಆ ಪಿಕ್ಚರ್ ಶೂಟಿಂಗ್ ಆನಂಗ ಒಂಜಿ ಆತ ಕಾಮಿಡಿ ಆಪುಂಡು ಕೆಲವು ಸರಿ ತೆಲುಪುನನೆ ಉಂತವನೆ ಚೆನ್ನ ಕಾಮಿಡಿಲ ಆವು ಬಂದು ಎಸ್ ಚಿರಶ್ರೀ ಮೂಜನೆ ಪಿಕ್ಚರ್ ಸೊ ಎಂಚ ಅನುಭವ ಕರ್ಣೆ ಶೂಟಿಂಗ್ ದ ಟೈಮ್ ಯಾನ್ ಫಸ್ಟ್ ಇನ್ನ ಪ್ರೊಡ್ಯೂಸರ್ ಅಂಚನೆ ಡೈರೆಕ್ಟರ್ ಥ್ಯಾಂಕ್ ಯು ಫಾರ್ ನೋಡಿ ಒಂಜಿ ಆಪರ್ಚುನಿಟಿ ಕೊರ್ನೆಕ್ ಮಸ್ತ್ ಎಡ್ಡೆ ಪ್ರೊಡ್ಯೂಸರ್ ಅಂಚನೆ ಕಲ ಡೈರೆಕ್ಟರ್ ಲ ಯಂಗ್ ಅಂಡ್ ಟ್ಯಾಲೆಂಟೆಡ್ ಮಸ್ತ್ ಖುಷಿ ಅಂಡ್ ವರ್ಕ್ ಮಲ್ಪರೆ ಮುಖಲ್ ನೊಟ್ಟುಗು ಅಂಡ್ ಇವನ್ ಸೆಟೆಡ್ ಮಾತ ಕೋ ಆರ್ಟಿಸ್ಟ್ ನಕುಲ್ ಸಪೋರ್ಟಿವ್ ಆದಿತ್ತರ ಸೊ ಇಟ್ ವಾಸ್ ಅ ಗುಡ್ ಎಕ್ಸ್ಪೀರಿಯನ್ಸ್ ಓಕೆ ಮಂಜರಿ ಆಸ್ ಯೂಶುವಲ್ ಆಕ್ಚುಲಿ ಕರ್ಣೆನ ಕರ್ಣನ ಜನ್ಮ ರಹಸ್ಯನ ತೆರಿಯರೆ ಮಹಾಭಾರತ ನಡಪು ರಡ್ಡು ದಿನಕ್ಕೆ ದುಂಬು ಜನ್ಮ ರಹಸ್ಯನ ಪನೀರ ಬಂದಾಗ ಅವ್ಳು ನಡಪನ ಸೀಕ್ವೆನ್ಸ್ ಇದೆ ಇದೇ ಒಂಜಿ ರಥ ಕೊರಿ ಒಟ್ಟಿಗೆ ಬೈದೆ ಆಯ್ತಾ ಒಟ್ಟಿಗೆ ಒರಿತ್ತೆ ಆಯವ್ಲ ಅರ್ಜುನೆ ಪನೊಂದುಲ್ಲ ಎಡ ಕರ್ನಾಡ ತೂಲ ಕರ್ಣ ನಮ್ಮ ಒಂಜಿ ಪೂರ ವಿಷಯ ಪಂದ್ರ ಅನ್ನಗ ఆయన ಒಟ್ಟಿಗೆ ಒರಿತ್ತೆ ಅವು ಏನು ಎಲ್ಲ ಇದ್ಬೋಡು ಮಹಾಭಾರತ ಓದನೆಲ್ಲ ದಿಕ್ಕಂತ ಓಕೆ ಓಕೆ ಬಾರಿ ಬಾರಿ ಗುಟ್ಟು ಮತ್ತೆ ಕಟ್ಟದು ಒಂದಂಗೆ ಎಲ್ಲೆಲ್ಲಿ ಬಿಟ್ಪೊಂದಿಲ್ಲ ಇದು ಒಂದು ಕಾಲ್ ಉಂಟು ನಮಸ್ಕಾರ ಏರು ಒಲ್ತುರ್ದು ನಮಸ್ಕಾರ ಓ ಹಳೆ ಈ ಪಾತ್ರೆನ ಒಂತಕೇನು ಜಿ ಪವಿತ್ರ ಪವಿತ್ರ ಪವಿತ್ರಗೆ ಅದು ಪವಿತ್ರ ಬಂದ ಆರೊಂದು ಪಿಕ್ಚರ್ ಆಕ್ಟ್ ಮಾಡ್ತಾರೆ ಪವಿತ್ರ ಅಂದ್ ಯಾನು ಬೀಡಿದ ಪಣ್ಣು ಪವಿತ್ರ ಬೀಡಿದ ಪಣ್ಣು ಆ ಪವಿತ್ರ ಇರತ್ತತೆ ಅರೇನ್ ಪವಿತ್ರ ಅಂದ್ ಪುನಃ
ಇಜ್ಜಿ ಎನ್ನಪ್ಪದರ್ ಇರಬುದರ ಪವಿತ್ರನಾ ಬೇರೆ ಬೀಡಿದ ಪಣ್ಣು ಪವಿತ್ರ ಆಗ್ತದೆ ಮತ್ತದ್ದು ಎನ್ನಪ್ಪದರ್ ಸೂಪು ಬಿಡ್ತೇವೆ ಇದೆ ಕರ್ಣೆ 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 ಬರೋದುಂಡು ತುಳುನಾಡದ ಮಾತ ಥಿಯೇಟರ್ ನಿರ್ದೇಶಕರು ಉಳ್ಳೇರು ನಿರ್ಮಾಪಕರು ಉಳ್ಳೇರು ಚಿರಶ್ರೀ ಉಳ್ಳೇರು ಚಿರಶ್ರೀಡಪ್ಪ ಹಲೋ ಹಲೋ ಪಲ್ಲೆ ಪವಿತ್ರ ಕೇನುಂಡೆ ಚಿತ್ರರಂಗದ ಫೇವ್ರೆಟ್ ಹೀರೋಯಿನಿ ಥ್ಯಾಂಕ್ ಯು ಸೋ ಮಚ್ ಇನ್ನ ಪಕ್ಕ ಅರ್ಜುನ್ ಕಾಫಿ ಕಾರ್ಡ್ನ ಜೋಡಿ ಶೋ ಕೊಟ್ಟು ಅಂದೆ ಸೊ ಎಲ್ಲಂಜಿ ಮೂವಿ ರಿಲೀಸ್ ಆಪುಂಡು ಇರ್ ತೂವಡ್ ಥಿಯೇಟರ್ ಪೋದು ಹಲೋ ಟಿವಿ ದೀತಾರ್ ಮೀಟ್ ಮಾಡ್ಕೊಳ್ಳಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಲೆ ಇರ್ನಾ ಓಕೆ ಓಕೆ ರಾಮದಾಸರ್ನ ವಾಯ್ಸ್ ಕೂಡ ಏನೊಂದು ಇದೆ ಓಕೆ ಎಲ್ಲಂಜಿ ಮೂವಿ ತೂಲೆ ಪವಿತ್ರ ಓಕೆ ಇನ್ನ ಫ್ರೆಂಡ್ಸ್ ಇನ್ನ ನೇಬರ್ಸ್ ಮಾತ ಪನ್ಲೆ ಓಕೆ ಅವೇ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಸೊಲ್ಲು ಎಸ್ ನಾನು ಎರಡು ಮಾತಾಡ್ತೀನಿ ಅಲ್ಡ ಪವಿತ್ರಡ ಮಾತಾಡೋದು ಸಾಕ್ಷಾತ್ ಮುಲ್ಪ ಇಟ್ಲಾಗೆ ಕರುಣೆ ಏನಕ್ಕೆ ಕೇಳಿದೆ ದಾದ ಕರುಣೆ ಕರ್ಣೆ ಹೀರೋನ ಪುದರ್ ಕರ್ಣೆ ಒಂದು ಮೇದಾದ ಒಂದು ಸೀಕ್ರೆಟ್ ಮುಟ್ಟುವಲೆ ಇದ್ದೀರಿ ಸೀಕ್ರೆಟ್ ಇರೋಕೆ ಎಲ್ಲ 15 ಸೀಕ್ರೆಟ್ ಕರ್ಣೆ ಮಂಡ ಹೀರೋನ ಪುದರ್ ಕರ್ಣೆ ಹೀರೋನ ಪುದರ್ ಪಿಕ್ಚರ್ ಕರ್ಣೆ ನಮಕ್ ಮುಲು ಮಹಾಭಾರತ ಪಿಕ್ಚರ್ಡ್ ಕರ್ಣೆ ಇಂಜ ಅರ್ಜುನೆ ಪಿಕ್ಚರ್ಡ್ ಕರ್ಣೆ ಆಕ್ಚುಲಿ ಅರ್ಜುನೆ ಅಂಚ ಸೊ ಆ ಕರ್ಣ ಕ್ಯಾರೆಕ್ಟರ್ ಇಡೀ ಆ ಕ್ಯಾರೆಕ್ಟರ್ ಎಂಚುಂಡು ಅವು ಕ್ಯಾರೆಕ್ಟರ್ ಇಡೀ ಸ್ಟೋರಿ ಬ್ಲೆಂಡ್ ಆಪಿನ ಅವು ಹೀರೋನ ಕ್ಯಾರೆಕ್ಟರ್ ಹೆಸರು ಅದು ಹಾಸ್ಯ ಪ್ರಧಾನವಾಗಿದ್ದು ಸ್ಟೋರಿನ ಪರಂದು ಹೋಗ್ತಾರೆ ಅಂದ ಬಂಡ ಎಂಚ ಬಂದ್ರೆ ಒಂಜಿ ಹೀರೋಗೆ ಏನೋ ಒಂಜಿ ಎರನ ಒಂಜಿ ಹೆಲ್ಪ್ ಬೋಡು ಅತ್ ಹೀರೋಗೆ ಒಂಜಿ ಮಂಜುರಾಜ್ ಸರ್ನ ಹೆಲ್ಪ್ ಬೋಡು ಕೂಡ ಒಂಜಿ ಬೋಳರ್ನ ಹೆಲ್ಪ್ ಬೋಡು ಅವು ಕ್ಯಾರೆಕ್ಟರ್ ಬರ್ಪುನತೆ ಅವು ಪೂರ ಕಾಮಿಡಿ ಕ್ಯಾರೆಕ್ಟರ್ ಸ್ಟೋರಿ ಸೀರಿಯಸ್ ಆದೇ ಪೋಂದು ಪುಂಡು ಮಿಡ್ಲ್ ಒಂಜಿ ಕ್ಯಾರೆಕ್ಟರ್ ಬರ್ಪುನತೆ ಅವು ಆತ್ಲ ಇರೆ ಕಾಮಿಡಿ ಟಚ್ ಕೊರೊಂದು ಎಸ್ ಓಕೆ ನಲ್ಲ ಒಂಜಾತ್ ಪಾತ್ರ ಉಂಡು ಎಲ್ಲಿಯ ಎಡೆ ಪುರ್ತಿತ್ತು ಬ್ರೇಕ್ ತಗೊಂಡು ಕುಡರ ಬರ್ಪೆ ಕರ್ಣೆ ಟೀಮ್ ಎಂಕ್ಲೊಟ್ಟಿಗೆ ಉಂಡು ತಂಡದ ಆಗ್ತಾನೆ ಇಡೀ ಪಿಕ್ಚರ್ದ ನಾಯಕ ನಟೆ ಅರ್ಜುನ್ ಕಾಪಿ ಕರ್ಣೆ ಎಂಕ್ಲೊಟ್ಟಿಗೆ ಅಂತ ಪುರ್ತರು ಸೇರೋಡು ಒಂದು ಎಲ್ಲಿ ಬ್ರೇಕ್ ತಗೊಂಡು ಕೂಡ ಓಕೆ ಕರ್ಣೆ ಪಿಕ್ಚರ್ದ ಟೀಮ್ ಇನ್ನು ಬಿಫೋರ್ ನ್ಯೂಸ್ ಉಂಡು ಇತ್ತನೆ ಒಂದು 10 ಜನ ಬಿನ್ನಿಯರ್ ನಕಲು ಮಾತಾಡಲ್ಲ ಆ ತಂಡದೊಟ್ಟಿಗೆ ಪಾತೆರಿದೆ ಒಂದು ಟೀಸರ್ ತೂದು ಬರ್ಕ ಟೀಸರ್ ತೂದು ಕುಡರ ಪಿನ್ನರ್ ನಕ್ಲೊಟ್ಟಿಗೆ ಒಂದು ಆತ ಪಿಕ್ಚರ್ದ ಬಗ್ಗೆ ಪಾತೆರ್ಗ ಅರ್ಜುನ್ ಕಾಪಿ ಕಾರ್ಡ್ಲ ಬೈದರಿ ಆರ್ಲ ನಿಕ್ಲೊಟ್ಟಿಗೆ ಪಾತೆರೊಲ್ಲಿರಿ ನೇರ ಸಂಪರ್ಕ ನಿಕಲು ಪಾತೆರೋಲಿ ನಿಕಲ ಫೋನ್ ಮಾಡ್ಕೊಳ್ಳಿ ಇತ್ತೊಂಜಿ ಆಯ್ತಾ ಟ್ರೈಲರ್ ತೂಪ ಬೆನ್ನುಂಡ ಅಪ್ಪೆ ಅಮ್ಮೆ ಸಂಸಾರ ಮಲ್ತಂಡ ಬೊಡೆದಿ ಜೋಕುಲು ದುಡ್ಡು ಮಲ್ತಂಡ ಜನಕುಲು ಪುದರ್ ಮಲ್ತಂಡ ಗೌರವ ಏಜಿಂಡ ನಮ್ಮನ್ನ ಗೆನ್ಪು ನಕುಲು ಏರ್ಲ ಇಜ್ಜೆರು ಆತೆ ಕೂಡ ಟ್ರೈಲರ್ ತೂದು ಬರ್ಕ ಬಾರಿ ಪರ್ಲದ ಟ್ರೈಲರ್ ತೂನಾಗನೆ ಪಿಕ್ಚರ್ ಪಕ್ಕ ನಮ್ಮ ತುಳುನಾಡದ ಒಂಜಿ ಸೊಗಡದ ಒಂಜಿ ಕತೆ ಅಂತ ಪನ್ಪಿನ ತೊಚ್ಪಾದ ಕೊರ್ಪುಂಡು ಸೊ ಸಾಕ್ಷಾತ್ರೆ ಒಂಜಾತ್ ಪಿಕ್ಚರ್ ತೂನಾಗ ಒಂದು ಥ್ರಿಲ್ಲಿಂಗ್ ತೋಜೋದುಂಡು ಥ್ರಿಲ್ಲಿಂಗ್ ಕಾಮಿಡಿದ ಒಟ್ಟಿಗೆ ಮಿಕ್ಸ್ ಮತ್ತೊಂದು ಕೊನತರ ಎಂಚ ಖಂಡಿತ ನಿಮಗೆ ಫಸ್ಟ್ ಹಾಫ್ ಇರೋ ಕಾಮಿಡಿ ಸೀಕ್ವೆನ್ಸ್ ಪೋಂದು ಸೆಕೆಂಡ್ ಹಾಫ್ ಬತ್ತಿಗೇನ ಒಂಚೂರು ಏನು ಅವಳು ಸ್ಟೋರಿದ ಮಿತ್ತು ಅವು ಏನೋ ಮಾಡ್ಕೊಂಡು ನೆಕ್ಸ್ಟ್ ಏನೋ ಸ್ಟೋರಿ ಏನದು ಅವು ಫೋನ್ ಜಾಸ್ತಿ ಪಾತೆರ್ಬೋದು ಜಾಸ್ತಿ ಪಾತೆರೆ ಕತೆ ನೋಡೋಣ ಜಾಸ್ತಿ ಪೂರ ಕತೆ ಜಾಸ್ತಿ ಪಾತೆರ್ಬೋದು ಫೋನ್ ಬಂದಿರಿ ಏರದಕ್ಕೆ ಹಲೋ ನಮಸ್ಕಾರ ಒಂತೂರ್ದು ಏರು ಸರ್ ನಮಸ್ತೆ ನಾವು ಇದ್ರು ರಮೇಶ್ ಅಂತ ಬ್ಯಾಂಗ್ಳೂರಿಂದ ರಮೇಶ್ ಅವರೇ ಇದು ನಮ್ ಜೊತೆ ತುಳು ಸಿನಿಮಾ ತಂಡ ಕರ್ಣೆ
ಫಸ್ಟ್ ಕರುಣೆಗೆ ಆಲ್ ದ ಬೆಸ್ಟ್, ಹಾಗೆ ಡೈರೆಕ್ಟರ್ಗೆ ಸಾಕ್ಷಾತ್ ಅವ್ರಿಗೆ ಆಲ್ ದ ಬೆಸ್ಟ್ ಹೇಳ್ತಾ ಇದೀನಿ. ಸಾಕ್ಷಾತ್ ಅವ್ರ ಜೊತೆ ಮಾತಾಡ್ಬೋದಾ ಸರ್? ಸಾಕ್ಷಾತ್ ಅವ್ರ ಜೊತೆಗೆ ಯಾಕೆ ಸರ್? ಇಲ್ಲೆಲ್ಲ ನೋಡಿ ನಮ್ಮ ನಿರ್ಮಾಪಕರಿದ್ದಾರೆ, ಇದ್ದಾರೆ, ಅರ್ಜುನ್ ಕಾಪಿ ಕಾರ್ಡ್ ಇದ್ದಾರೆ. ಹೌದು, ಅಲ್ಲ ನೀವು ಸಾಕ್ಷಾತ್ ಹತ್ರನೇ ಯಾಕೆ ಮಾತಾಡ್ಬೇಕು? ಹೇಳಿ ಸರ್. ಇಂದ ಫ್ರೆಂಡ್ ಇಲ್ಲೇ. ವೆರಿ ಗುಡ್ ಸರ್, ಮಾತಾಡಿ. ರಮೇಶಣ್ಣ ಹೇಳಿ. ಸಾಕ್ಷಾತ್ ಅವರೇ ನಮಸ್ಕಾರ. ನಮಸ್ತೆ, ಹೇಗಿದ್ದೀರಾ? ಫೋನ್ ಮಾಡೋದಿಷ್ಟಲ್ಲ ಇಲ್ಲಿ ನಿಮ್ಗೆ ಹಾಗೆ ಒಂದು 6ವರೆಗೆ ಫೋನ್ ಮಾಡ್ಬೋದು. ನೀವು ಹಾಗೆ ಫೋನ್ ಮಾಡಿ ಕೇಳ್ಬೋದಿತ್ತಲ್ಲ ಸರ್. ಇರ್ಲಿ ಸಿನಿಮಾ ಬಗ್ಗೆ ಸ್ವಲ್ಪ ಮಾತಾಡಿ. ಸಾಕ್ಷಾತ್ ಅವರೇ, ಕರುಣೆಗೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ನಿಮ್ ಸಿನಿಮಾ ಬ್ಯಾಂಗ್ಳೂರ್ಗೆ ಯಾವತ್ತು ಬಿಡ್ತೀರಾ? ಬ್ಯಾಂಗ್ಳೂರು ಇಲ್ಲಿದೊಂದು ರೌಂಡ್ ಮುಗಿದ್ಮೇಲೆ ಹೇಳ್ತೀನಿ, ಆಮೇಲೆ ಫೋನ್ ಮಾಡ್ಬಿಟ್ಟು ಹೇಳ್ತೀನಿ. ಬ್ಯಾಂಗ್ಳೂರಲ್ಲಿ ಆಗಿದ್ರೆ ನೀವು ವ್ಯವಸ್ಥೆ ಮಾಡ್ಬೇಕು, ಥಿಯೇಟರ್ಗಳನ್ನ ತೆಗಿಸಿಕೊಡ್ಬೇಕು ಅವ್ರಿಗೆ. ಮಾಡೋಣ ಸರ್, ಅದಕ್ಕೆಲ್ಲ ಮಾಡೋಣ. ಹಾಗೆ ಪ್ರೊಡ್ಯೂಸರ್ ಆದ ರಕ್ಷಿತ್ ಕೋಟಿಯನ್ನವರೆಗೂ ಆಲ್ ದ ಬೆಸ್ಟ್. ಅರ್ಜುನ್ ಕಾಪಿ ಕಾರ್ಡ್ ಅವ್ರಿಗೂ ಆಲ್ ದ ಬೆಸ್ಟ್. ಎಸ್, ಇಡೀ ಟೀಮ್ಗೆ ಆಲ್ ದ ಬೆಸ್ಟ್ ಹೇಳ್ತಾ ಇದೀವಿ. ಥ್ಯಾಂಕ್ ಯು. ಓಕೆ ಸರ್, ಓಕೆ, ಥ್ಯಾಂಕ್ ಯು. ಓಕೆ ಮಂಜು, ಒಟ್ಟು ಸಿನಿಮಾದ ಕೆಲವು ಟ್ರೈಲರ್ ತುಣಗನೆ ಒಂದು ಥ್ರಿಲ್ಲಿಂಗ್ ಬೊಕ್ಕ ನಮ್ಮ ತುಳುನಾಡದ ಒಂದು ಫ್ಲೇವರ್ ತೋಜು. ಸೊ ಇರ್ನ ಕ್ಯಾರೆಕ್ಟರ್ ಇರ್ನ ಕ್ಯಾರೆಕ್ಟರ್ ಬಕ್ಕ ಇಡೀ ಸ್ಟೋರಿದ ಒಟ್ಟಿಗೆ ಎಂಚ ಬಟ್ ಕ್ಯಾರೆಕ್ಟರ್ ಆತ ಉಂಟು ಮಸ್ತ್ ಜನರು ಅಂದು ಆ್ಯಕ್ಚುಲಿ ನಿಜವಾದ ಮೇನ್ ಪನ್ಪುಂಡು ಅಂದ್ರೆ ಒಂದು ನೂದನೇ ಸಿನಿಮಾಡ್ ನಾನು ಉಲ್ಲೇ ಪನ್ಪುಂಡು ಒಂಜಿ ಅವಿಗೆ ಮರ್ತೇ ಪುಂಡು ನೂದನೇ ಸಿನಿಮಾ ವೆರಿ ಇಂಪಾರ್ಟೆಂಟ್. ನೂದನೇ ಸಿನಿಮಾ ಅಂದು ಕರ್ನೆ ತುಳುನಾಡದ ಪೂರ ಆಲ್ಮೋಸ್ಟ್ ಕಲಾವಿದರು ಕಾಮಿಡಿದ ಮಲ್ಲ ಕಲಾವಿದರು ರೈತೆ ಅರವಿಂದ್ ಬೋಡರ್ ಆಗಬೇಕು, ಬೇರೆ ಭೋಜನ್ ಅದು ವಿಸ್ಮಯ ನಾಯಕ್ ಗುರ್ತಂದ ವಿಸ್ಮಯ ನಾಯಕ್ ಪಂಡ ಮೇರ್ನ ಮೆಗ್ಗಿ ಅಂದ್ರೆ ಆರು ಬೊಕ್ಕ ಸಾಯಿ ಕೃಷ್ಣ ಅಂಚ ಪೂರ ಒಳ್ಳೆ ಈ ಸಿನಿಮಾಡ ಬತ್ತ ಸಾಕ್ಷಾತ್ ಬೊಕ್ಕ ರಕ್ಷಿತ್ ಕೋಟೆ ನಕಲಿ ನಿಜವಾದ ಪಂಡ ರಕ್ಷಿತ್ ಕೋಟೆ ನಿಜ ದಾನ ಶೂರ ಕರ್ಣೆ ಅಂಚ ಐಕ್ ಬೋಡಾದು ಸಾಕ್ಷಾತ್ ಅರೆಗೆ ಬೋಡದೆ ಕರ್ಣೆಯನ್ನು ಮಾಡ್ತೀನಿ ಅರೆಗೆ ಬೋಡದು ಅರೆ ದಾನ ಶೂರ ಕರ್ಣೆ ಅದು ನಿರ್ದೇಶಕರು ಒಳ್ಳೆ ನಿರ್ಮಾಪಕರನ್ನ ಕಥೆನೇ ಬಿನಿದಲ್ಲ ಕಟ್ಟದ ಬಿನಿ ಆ ಸೆಟ್ಗೆ ಪೋಂದಂಡ ಆ ಒನಸ್ ಅವೊಂಜಿ ಕತ್ತಲೆ ಅನ್ನಗ ಕೂಡ ಒನಸ್ ಕಾಂಡೆ ಚಾ ಅವೊಂದು ಒಂಚೂರು ಕಮ್ಮಿ ಅಂಡಲ್ಲ ಇಜ್ಜಿ ಜೀರು ನೋಡು ಇರ್ತಿ ನೋಡು ಆತ ಮೋಕೆ ಇದೊಂಜಿ ಸೆಟ್ಟಿಡೆ ದಪ್ಪ ಸೆಟ್ಟಿಡೆ ಒಂತೆ ದಪ್ಪ ಆಕ್ಚುಲಿ ಅಪ್ಪಗೆ ನಾನ್ ವೆಜ್ ತಿನ್ನೊಂದಿಚ್ಚಂಡ ಅಕ್ಕ ನಾವು ಮಲ್ಪೆದಂಚೆ ಮೀನು ಜಾಸ್ತಿ ಮಲ್ಲ ಮೀನು ಬರ್ತದೆ ನಾನು ಮಾಲೆ ಬಾಡಿದ್ದೆ ನಾನು ಓಲ್ ತಿಂತು ನಾನು ತಿನ್ನೊಂದಿದ್ದೆ ಅವಳು ಪೂರ ಹೊರ ಪೋಯಿ ನಮ್ಮ ಅದೇ ಸೊ ಪಿಕ್ಚರ್ ಓಕೆ ಮೀನ್ ಎಂಚ ಅರ್ಜುನ್ ಒಟ್ಟಿಗೆ ಫಸ್ಟ್ ಟೈಮ್ ಅರ್ಜುನ್ ಒಟ್ಟು ಫಸ್ಟ್ ಟೈಮ್ ದುಂಬು ತುಳು ಮೂವಿ ಮಲ್ದೆ ಬಟ್ ಮಸ್ತ್ ಜನ ಪನೊಂದೈತೆ ಈ ಅರ್ಜುನ್ ಕಾಪಿ ಕಾರ್ಡ್ ನೋಟು ಒಂಜಿ ಮೂವಿ ಮಲ್ಪೋಡು ಬಂದು ಸೊ ಐತೆ ಒಂಜಿ ಚಾನ್ಸ್ ತಿಕ್ಕೊಂಡು ಮಸ್ತ್ ಖುಷಿ ಅಂಡ್ ನೋಟು ವರ್ಕ್ ಮಲ್ಪರಿ ಲೈಕ್ ವೆರಿ ನೈಸ್ ಸೊ ಗಮ್ಮತ್ ಒಂದಿತ್ತು ಶೂಟಿಂಗ್ ಟೈಮ್ ಅಂಡ್ ಮಾತ್ರ ವಿಲನ್ ಕ್ಯಾರೆಕ್ಟರ್ ಗೋಪಿನಾಥ್ ಗೋಪಿನಾಥ್ ಭಟ್ರ ವಿಲನ್ ಕಾಮಿಡಿ ವಿಲನ್ ಸೀರಿಯಸ್ ಆಗಲಿ ಅಂದ ರಡ್ಡು ವಿಲನ್ ಆಯ್ತು ಗೋಪಿನಾಥ್ ಭಟ್ ಮನೆಯ ಮೂಳೂರದ ಲೆಕ್ಕನೆ ಅವಳು ಅಂತೆ ಅವಿಭಜಿತ ವಿಲನ್ ಅಷ್ಟದಲ್ಲ ರಡ್ ವಿಲನ್ ಯಾನ ಗೋಪಿನಾಥ್ ಭಟ್ರನೊಟ್ಟಿಗೆ ಯಾನ ಒಂಜಿ ಮೇನ್ ಸಾಕ್ಷಾತ್ರೆ ಮೂರು ಕ್ಯಾರೆಕ್ಟರ್ ಮಲ್ಪನಾಗ ಇದೆ ಓಕೆ ಹೀರೋ ಒಂಜಿ ಬೇಕು ಮಂಜುರಾಯಿ ಪನ್ಪಿನ ಒಂದು ಕ್ಯಾರೆಕ್ಟರ್ ಚಿರಶ್ರೀ ಪನ್ಪಿನ ಮೂರು ಒಂಜೊಂಜಿ ಕ್ಯಾರೆಕ್ಟರ್ ಅಲ್ಪ ಭೋಜನೆ ಕಾಮಿಡಿ ಸೊ ಒಂದೇನು ತೂದು ಸ್ಕ್ರಿಪ್ಟ್ ಮಂತೊಂದು ಪಂಡ ಮಂದರ ಈ ಮುಖ್ಯ ಅಷ್ಟು ಇಡೀ ಸ್ಕ್ರಿಪ್ಟ್ ತೂದು ಪಕ್ಕ ಮುಖ್ಯ ತೊಂಡಾರ ಈಗ ಕ್ಯಾರೆಕ್ಟರ್ ಫಸ್ಟ್ ಮಲ್ಪನಾಗ ನಿಂಕ್ಲು ಫಸ್ಟ್ ಫೋನ್ ಮಲ್ಪ ಮೇರೆ ಮಂಜು ಸರ್ ಫೋನ್ ಮಲ್ಪನ ಮಂಜನ ಒಂದು ಕ್ಯಾರೆಕ್ಟರ್ ಅಂಚೆನೆ ಫಸ್ಟ್ ಅವು ಡಿಸೈಡ್ ಆಯ್ತು ವಾಮಂಜೂರ್ ಸರ್ ಒಂದು ಕ್ಯಾರೆಕ್ಟರ್ ಪನ್ ಫಸ್ಟ್ ಟೈಮ್ ಮಲ್ತಿತ್ತ ಮೇರೆ ಪನ್ಕೆನಲ್ಲಿ ಮೇರೆ ಫಸ್ಟ್ ಟೈಮ್ ಬಂದಿತ್ತು ಒಂಚೂರು ಒದ್ದೆ ಬಾತೆ ಸ್ಟೈಲ್ ಒಂಚೂರು ಬಂದಿತ್ತು ಹೆಂಗೆ ಕ್ಯಾರೆಕ್ಟರ್ ಬಂದಾಗ ಒಂಚೂರು ಶೈಲಿ ಬೇತೆ ಶೈಲಿ ಮಲ್ಪದು ಪಂಡ್ಯದ ಹಾಗೆ ಅವಂಡ ಈ ಕ್ಯಾರೆಕ್ಟರ್ ಹೆಂಗೆ ಮಸ್ತ್ ಇಷ್ಟ ಅಲ್ಲ ಆ ಕ್ಯಾರೆಕ್ಟರ್ ಬಟ್ ಅವು ಅಂಚ ಪಾತ್ಯನ್ನ ಆಡಿಯನ್ಸ್ಗೆ ಹತ್ಬೇಕು ಕನ್ವೆ ಒಂದು ಮೂಂಗುಡು ಪಾತ್ಯನ್ನ ಹತ್ಬೇಕು ಕನ್ವೆ ಒಂದು ಪಂಡದ ಏನಕ್ಕೆ ಅಂದ್ರೆ ಇಂಚ ಮಲ್ಪುಗ ಈ ಕ್ಯಾರೆಕ್ಟರ್ನು ಅಪ್ಪಾಗ ಅವ ಎಂಚ ಮಂದರ್ ಪಿಕ್ಚರ್ ಗೊತ್ತಾವ ಅಂಚ ಮಲ್ಪುಗ ಬಂದಿದ್ದೀರ ಇಂಚ ಮಲ್ಪುಗ ಇಂಚ ಎಲ್ಲ
ಅಂಚ ಮಲ್ಪುಗ ನಿರ್ಮಾಪಕರೇ ನಕ್ಷತ್ರೇ ಬಾರಿ ಮಲ್ಲ ಫಂಕ್ಷನ್ ಆತ ಮಲ್ಪುಗ ಮಸ್ತ್ ಜನ ಸೇರಿ ಈಗ ಆಶ್ಚರ್ಯ ಒಂಜಿ ಸಿನಿಮಾದ ಒಂದು ಟ್ರೈಲರ್ ಬಿಡುಗಡೆ ಸೊ ಆತ ಜನ ಎಂಚ ಸೇರ್ಸಾ ಇದು ಆಕ್ಚುಲಿ ಸೇರ್ಪಾಯಿನ ಹತ್ತು ಅವನ ಬೀಚ್ ದೀಪಾವಳಿ ಫಂಕ್ಷನ್ ಇತ್ತು ಓಕೆ ಸೊ ನಮ್ಮ ಲೋಕಲ್ ಫಂಕ್ಷನ್ ಅದೇ ಅಂಚ ಒಂಜಿ ಮನೋಂತಿನ ಕನ್ನಡದ ಮೂಲು ರಿಲೀಸ್ ಟ್ರೈಲರ್ ರಿಲೀಸ್ ಪ್ರೋಗ್ರಾಮ್ ಆಗ್ತದೆ ಮಾರೆ ಅಂದೆ ಭಯಂಕರ ಜನ ಅವನ ಉಡುಪಿ ಪರಿಸರದಕ್ಕಲ್ಲ ಅಂಚನೆ ಮಲ್ಪೆದಕ್ಕಲ್ಲ ಅವ್ಳು ಸೇರ್ದು ಅಕ್ಲೆಗ್ಲ ಒಂಜಿ ಖುಷಿ ಎಂಜ ಪಂಡ ಎಂಕಲ ಊರ್ದಕ್ಕಲ್ಲ ನೂದನೇ ಸಿನಿಮಾ ಮಂತೊಂದು ದಟ್ ಈಸ್ ಇಂಪಾರ್ಟೆಂಟ್ ಸೊ ನಿರೀಕ್ಷೆ ಇತ್ತನ ನೂದು ಸಿನಿಮಾ ನೂದನೇ ಸಿನಿಮಾ ಆಪುಂಡು ಬಂದು ಅವ ನಿರೀಕ್ಷೆ ಇರ್ತಿದ್ವಿ ಒಟ್ಟು ಒಂಜಿ ಕನ್ನಡ ಮೂವಿ ಲಾಯ್ಕ್ ಬರ್ಕೊಂಡು ಒಂದು ನಿರೀಕ್ಷೆ ಇರ್ತದೆ ಐತೊಟ್ಟು ನೂದನೇ ಒಂಜಿ ನಂಬರ್ ಸಿಕ್ಕಿಂಡು ಅವನಿಗೆ ಖುಷಿತ ವಿಷಯ ಲಾಸ್ಟ್ ಟೈಮ್ ನಮ್ಮ ಟೀಸರ್ ಲಂಚಿನ ಟೀಸರ್ ಸ್ಟಾರ್ಟಿಂಗ್ ಒಂಜಿ ರಿಲೀಸ್ ಮಾಡ್ಪನಲ್ಲ ನಮ್ಮ ಸ್ಪಂದನ ಅನ್ಪಿನ ಒಂಜಿ ಬುದ್ಧಿಮಾಂದ ಜೋಕುಗಳು ಒಂಜಿ ರಿಲೀಸ್ ಮಾಡ್ಪೇನೆ ಅಂದು ನೆಕ್ಸ್ಟ್ ಟ್ರೈಲ್ ಒಂಜಿ ಫಸ್ಟ್ ಸಾಂಗ್ ರಿಲೀಸ್ ಮಾಡ್ಪನ ಅಂಚನೆ 1,000 ಜೋಕುల ಮಧ್ಯೆ ಒಂಜಿ ರಿಲೀಸ್ ಮಾಡ್ತೀನಿ ಸಾಂಗ್ ಅಂಚೆ ಅಂಚೆ ಪೂರ ಒಂಜಿ ಸ್ಪೆಷಲ್ ಐತೊಟ್ಟು ಒಂದು ಲಂಚನೆ ಒಂಜಿ ನೂದನೇ ಸಿನಿಮಾ ಅಂತಿಕೊಂಡು ಒಂದು ಮಾತ ಹೆಚ್ಚಿನ ಅವಲೊಂದು ಸ್ಪೆಷಲ್ ಪಕ್ಕ ಸ್ಪಂದನ ಅನ್ಪಿನ ಬುದ್ಧಿಮಾಂದ ಒಂದು ಭಿನ್ನ ಸಾಮರ್ಥ್ಯದ ಜೋಕು ಅಂತ ಸ್ಪೆಷಲ್ ಚಿಲ್ಡ್ರನ್ಸ್ ಸೊ ಅಕ್ಕಳ ಬಿಡುಗಡೆ ಮಾಡ್ತೀನಲ್ಲ ಮಕ್ಕಳ ಒಂದು ಸ್ಪೆಷಲ್ ಓಕೆ ಪುಡನ್ ಜನ ಇರೋ ಕಾಲ್ ಉಳ್ಳೇರ ನಮಸ್ಕಾರ ಏರ್ ಪಾತ್ರ ಒಂದಲ್ಲರು ಒಂತರು ನಮಸ್ಕಾರ ಯಾನ್ ಪಾತ್ರ ಎಂಕಿ ಕೇಳೊಂದು ಅಂಚಾದ ಈ ಟಿವಿ ಒಂಚ ಬಂದ್ ಮಾಡ್ಬೋದು ಇಚ್ಚಿನ ನಾನು ಆಯ್ತು ವಾಯ್ಸ್ ಮೀಟ್ ಮಾಡ್ಬೋದು ನಮಸ್ಕಾರ ಪಾತ್ರಲೆ ನಮಸ್ಕಾರ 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 ಕರ್ಣೆ ತಂಡ ಸಿನಿಮಾ ತಂಡ ಉಂಟು ಪಾತ್ರಲೆ ಸರ್ ಸರಿ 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 ಮಂದಿರಕ್ಲೆ ನಮಸ್ಕಾರ ನಮಸ್ಕಾರ ಅಣ್ಣ ನಮಸ್ಕಾರ ನಾನು ಬಂಟ್ವಾಳ ಜಯರಾಮಾಚಾರ್ ಕುಂಪಲ ಜಯರಾಮಾಚಾರ್ಯ ಬಂಟ್ವಾಳ ಜಯರಾಮಾಚಾರ್ಯ ನಮಸ್ಕಾರ ಓಹೋ ಯಕ್ಷಗಾನ ರಂಗದ ಬಾರಿ ಮಲ್ಲ ಒಂಜಿ ಫ್ರೀ ತಿಕ್ಕಿನಾವಲಿ ಆವಲಿ ಇದು ಕಾಲ್ ಮಾಡ್ತಾನೆ ಆವಲಿ ನಮಸ್ಕಾರ ಬಂಟ್ವಾಳ ಜಯರಾಮಾಚಾರ್ಯ ಟಿವಿ ದೇದ್ರ ಕುಲ್ವೇರು ಬಂದ್ರೆ ಇನ್ನು ಗೊತ್ತಾಂಡ್ರಿ ಅತ್ತ ಈ ರೀತಿ ಮಂಜುರಾಯನ್ ತೂದು ಪಾತೇರ್ನೆ ಅತ್ತ ಕರ್ಣೆ ಪಿಕ್ಚರ್ ಇರೇಗದಾಲ ಅವಕಾಶದಲ್ಲ ಕನ್ನಡ ಪಿಕ್ಚರ್ ಇಡೀ ತಂಡಕ್ಕೆ ಶುಭಾಶಯ ಖಂಡಿತ ಖಂಡಿತ ಜಯರಾಮಣ್ಣ ಬಾರಿ ಒಂಜಿ ಅದ್ಭುತ ಕಲಾವಿದರು ಎಂಗ್ಲ ಈ ಕಾರ್ಯಕ್ರಮ ಫೋನ್ ಮಾಡ್ತಿರ್ ಬಂದು ನಿಜವಾದ ಬಾರಿ ಯಾನ್ ದುಂಬು ಬೇರೆ ಖಂಡಿತ ಖಂಡಿತ ಬರೋಡಿರು ಅನ್ನಪಡ್ಲ ಬಾರಿ ಸೋಗದ ಪಾತ್ರ ಮಲ್ದಾರು ಸೊಲ್ಮೇಲು ಎಸ್ ಏಕುಲ್ ಮಾತ ಎಲ್ಲೆಡು ಪುನಗ ಇಂಚಿನ ಕಲಾವಿದರನ್ನು ಕೂತುವಂತಿನప్పుడు ಸೊ ಈ ಬಹುಶಃ ಹಾಸ್ಯ ಒಂದು ಯಕ್ಷಗಾನ ರಂಗದ ಹಾಸ್ಯ ದಿಗ್ಗಜ ಎಸ್ ರಕ್ಷಿತ ರೂಪನ ಅಂತಾರೆ ಪಂಡ ಒಂಜಾತ್ ಇಂಚಿನ ಮಾತ ಅವಕಾಶಗಳು ಕನ್ನಡಿಗೆ ತಿಕ್ಕೊಂಡು ಬಂದಿದೆ ಸೊ ಎಂಚ ಪಂಡ ಆಯ್ತು ಉಡುಪಿಡಿ ಆತ ಜನ ಸೇರ್ನಿ ಬಕ್ ಸ್ಪೆಷಲಿ ಅದು ಪಿಕ್ಚರ್ನ ಎಂಚ ಥಿಯೇಟರ್ ಅಂಚನೆ ಓಲೋಲ್ ಮೊತ್ತ ಕೊನೋಡು ಬಂದದಲ್ಲ ಪ್ಲಾನ್ ಮಾಡಿದಾರ ಇತ್ತೇವೆ ಒಂದಾದ 14 ಥಿಯೇಟರ್ ಏನೊಂದು ತುಳುನಾಡ್ದ ನೆಕ್ಸ್ಟ್ ಒಂಜಿ ತೂಕ ಬಂದಂತೆ ಒಂದು ದಿನ ಹೋದು ಅಂತ ಬ್ಯಾಂಗ್ಳೂರು ಬಾಂಬೆ ನೆಕ್ಸ್ಟ್ ದುಬೈ ಅಂಚ ಪಾತ್ರಗಳೆಲ್ಲ ತೂಕ ಬಂದು ಪ್ಲಾನ್ ಮಾಡಿದೆ ಓಕೆ ಓಕೆ ಎಸ್ ಸಾಕ್ಷಾತ್ ಕೂಡ ಪಾತ್ರ ಓಕೆ ಕೂಡ ನಮ್ಮ ಅರ್ಜುನ್ ಕಾಪಿಕಡ್ ನೆಕ್ಸ್ಟ್ ಸೇರಿರು ಎಲ್ಲಿ ಇಡೆ ಬರುತ್ತೆ ನೋಡಿ ಬ್ರೇಕ್ ಅನ್ನೋದು ಕೂಡ ನಮ್ಮ ಪುನರಾಪಕರ ಸ್ವಾಗತ ಕರ್ಣೆ ಸಿನಿಮಾ ತಂಡ ಐಕನ ಎದುರುಂಡು ಎಸ್ ತುಳುನಾಡು ಇಡೀ ನಮ್ಮ ತುಳುನಾಡು ಹೊರಮೆ ಮಾತ ಥಿಯೇಟರ್ಲ ಎಲ್ಲ ತೆಲಂಜಿ ಈ ಸಿನಿಮಾ ಬರ್ರೆಂಡು ಮಾತಾಡ್ಲ ತುಲೆ ಈತೆ ನಮ್ಮೊಟ್ಟಿಗೆ ನಿರ್ದೇಶಕರು ಉಳ್ಳೇರು ಅಂಚನೆ ನಾಯಕಿ ನಟಿ ಉಳ್ಳೇರು ನಾಯಕ ಮಂಜು ಗೊತ್ತಿದ್ದು ಓಕೆ ಈತ ನಾಯಕ ನಟಿ ಉಳ್ಳೇರು ಎಂಕಲೊಟ್ಟಿಗೆ ಅರ್ಜುನ್ ಕಾಪಿ ಕಾರ್ಡ್ ಬಿದ್ದರೆ ಅರ್ಜುನ್ ವೆಲ್ಕಮ್ ಎಸ್ ಕರ್ಣೆ ಇಂಚ ಕರ್ಣೆ ನಾನು ಕೇಳಿದೆ ಕರ್ಣ ಪನ್ನೊಂದಿಜ್ಜೇರಿ ಕರ್ಣೆದಾದ ಮಹಾಭಾರತದ ಕರ್ಣ ಒಂದು ದಾನಶೂರ ಪಂಪಿನ ಒಂದು ಕಾನ್ಸೆಪ್ಟ್ ಮಹಾಭಾರತ ಕರ್ಣೆನ ಆತನ ರಾಮಾಯಣದ ಕರ್ಣೆನ ಓಕೆ ನೆಕ್ಸ್ಟ್ ಬರ್ತಾರೆ ಕರ್ಣೆ ಒಂಜಿ ಹೊಸ ರೀತಿಯ ಸಬ್ಜೆಕ್ಟ್ ರಮಣ ಬಹುಶಃ ತುಳುಕ್ ಒಂಜಿ ಬರ್ಪಿನ ಹೊಸ ರೀತಿಯ ಸಬ್ಜೆಕ್ಟ್ ಒಂಜಿ ಹೊಸ ನಿರ್ದೇಶಕ್ಕೆ ಮಲ್ತದ ಹೊಸ ಒಂಜಿ ಲೇಖನೆ ಮಂದಿದ ನಂಚಿನ ಒಂಜಿ ಸಬ್ಜೆಕ್ಟ್ ಕರ್ಣೆ ಬಹುಶಃ ಜನಕ್ಲಿಗೆ ಒಂದೊಂದು ಹೊಸತು ರೀತಿಡ್ ಮೂಡ್ದು ಬರು
ಇಂಕ್ಲೆಗ್ ಒಂಜಿ ಆಸೆ ದಾದಂದು ಪಂಡ ಜನಕ್ಲಿಂದೇನು ಸ್ವೀಕಾರ ಮನ್ಪೊಡು ಆತೆ ಮಾತೆರೆಗ್ಲ ಖುಷಿ ಆವಡ್ ಬಂದ ಆಸೆ ಪ್ರತಿಯೊಂಜಿ ಹಿರಿಯ ನಟನಕ್ಲುಲ್ಲೇರು ಮಂಜುಲ್ಲೇರು ಅರವಿಂದ್ ಅಮಲ್ಲೇರು ಭೋಜಾಮಲ್ಲೇರು ಡ್ಯಾಡಿಲ್ಲೇರು ಸೊ ಪೂರೆಲ್ಲ ಒಟ್ಟು ಕೂಡ್ದು ಒಂಜಿ ಎಡ್ಡೆ ತುಳು ಸಿನಿಮಾ ಮನ್ಪೋಡೊಂದು ಪಿದಾಡ್ದೇರು ಸಾಕ್ಷಾತ್ ಬಕ ರಕ್ಷಿತ್ ಸೊ ಆ ಕಲಾಭಿಮಾನಿ ಲಕ್ಲೇನ ಕೈ ಬತ್ತಾಡು ಅಂತ ಹೇಳೋದಿಲ್ಲ ಆತ ಎಸ್ ಒಂಜಿ ಏನೋ ಫೋನ್ ಹುಡುಗರಿಗೆ ನಮಸ್ಕಾರ ಏರ್ ಪಾತ್ರ ಒತ್ತುರ್ದು ದಿವ್ಯಾ ಪಂದ್ ಹಳೆ ಅಂಗಡಿ. ನಮಸ್ಕಾರ ದಿವ್ಯಾ. ನಮಸ್ತೆ. ಪಾತೆರ್ಲೆ ಕರ್ಣೆ ತಂಡ ಅರ್ಜುನ್ ಕಾಪಿಕಾಡ್ ಮಂಜುರಾಯ್ ಮುಳೂರು ಸಾಕ್ಷಾತ್ ನಿರ್ದೇಶಕರು ಪಾತೆರ್ ಎಂಕಲ್ಲ ಊರ್ದ ಪೊಣ್ಣುಲ್ಲೋಲು ಎಂಕೆ ಬಾರಿ ಖುಷಿ ಅವನುಂಡು. ಥ್ಯಾಂಕ್ ಯು ದಿವ್ಯಾಕ್ಕ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಮೂವಿ ತೋಲೆ ಅಲ್ಲ ಅಂಜಿ ಫ್ರೈಡೆ. ಓಕೆ ಮೂವಿ ಸಾಂಗ್ ಬಾರಿ ಅದೇ ಬೈದಂದೆ. ಥ್ಯಾಂಕ್ ಯು. ಪದ್ಯ ಕೇಂದ್ರ. ಥ್ಯಾಂಕ್ ಯು ದಿವ್ಯಾಕ್ಕ. ಓಕೆ ಸೋಮ್ಯಲ್. ಓಕೆ ಅರ್ಜುನ್, ಈ ಸಿನಿಮಾ ಅದು ಥ್ರಿಲ್ಲಿಂಗ್ ನೆಟ್ಟು ಪೋತುಂಡ ಬೊಕ್ಕ ಈ ಆಸ್ ಎ ಅರ್ಜುನ್ಗ್ ಆಸ್ ಎ ನಾಯಕ ನಟನು ಇರ್ನ ಒಂಜಿ ಕ್ಯಾರೆಕ್ಟರ್ಗೆ ಸಂಬಂಧಪಟ್ಟ ಒಂದೊಂಜಿ ಒನ್ ಟೈಪ್ ರಿವೆಂಜ್ ಸಬ್ಜೆಕ್ಟ್ ಒಂದು ಬಟ್ ಮೂಲ ಅರ್ಜುನ್ ಕರ್ಣೆ ಐತಿ ಅರ್ಜುನ್ ಕರ್ಣೆ ಆತೀನಿ ಆ್ಯಂಡ್ ಒಂಜಿ ರಿವೆಂಜ್ ಟೈಪ್ ದ ಸಬ್ಜೆಕ್ಟ್ ಬಹುಶಃ ಟೀಸರ್ ಡೇ ಜನಕ್ಲಿಗೆ ಒಂಜಿ ಕ್ಯೂರಿಯಾಸಿಟಿ ಪುಟ್ಟದಿನ ಅಂಚಿಂದ ಒಂಜಿ ಪಿಕ್ಚರ್ ಆ್ಯಂಡ್ ವೆರಿ ಇಂಪಾರ್ಟೆಂಟ್ಲಿ ಈ ಸಿನಿಮಾಡ್ ತುಳುಕುಂದು ಪನ್ನಗ ಎಂಚಿನ ಮಾತ ಆಸ್ಪೆಕ್ಟ್ಸ್ ಬೋಡ ಅವೇನ್ ದೀದ ಐತೊಟ್ಟಿಗೆ ದಾದನ ಒಂಜಿ ಹೊಸತ್ ಕಾನ್ಸೆಪ್ಟ್ ಕನಕ ಅಂದ ಪಿದಾಡ್ದಿನ ಅಂಚಿಂದ ಒಂಜಿ ತಂಡ ಥ್ರಿಲ್ಲರ್ ಹಿಡ್ದಲ್ಲ ಯಾನ್ ಪನ್ಪಿನ ದಾದನ್ ಪಂಡ ಇಟ್ಸ್ ಎ ರಿವೆಂಜ್ ಸಬ್ಜೆಕ್ಟ್ ಆ ಕೊನೆತಿನ ರೀತಿ ಎಡ್ಡಂಡು ಐತೊಟ್ಟಿಗೆ ಮಾತ ಕಾಮಿಡಿದ ದಿಗ್ಗಜರುಲ್ಲೇರು ಸೊ ಜನಕ್ಲಿಗೆ ಎಂಟರ್ಟೈನ್ಮೆಂಟ್ಗೆ ಹೋಲ ಕಮ್ಮಿ ಐತೊಟ್ಟಿಗೆ ಒಂದು ದಾದನಲ ಪೊಸತ್ ಈತನೇಟ ರಿವೆಂಜ್ ಆವಡ್ ಮಾಸ್ ಅಂಚ ತೋಚ್ಪದಿದ್ದಾರೆ ಅಣ್ಣ ಇಂದೇಟ ಅಂಚಿಂದ ಒಂಜಿ ಸಬ್ಜೆಕ್ಟ್ ಇಂಕಂದೇರು ಪದ್ಯ ಆವಡ್ ರೀ ರೆಕಾರ್ಡಿಂಗ್ ಆಡ ಸಿನಿಮಾ ತುಯ ಎಡ್ಡೆ ಬೈತು ಸಾಕ್ಷಾತ್ ಈ ಪ್ಲೇಸಸ್ ಶೂಟಿಂಗ್ ಮತ್ತೆ ಓಲೋಲ್ ಮಾತ ಬರ್ತಾರೆ ಕುಡ್ಲ ಉಡುಪಿ ಶೂಟಿಂಗ್ ಆಲ್ಮೋಸ್ಟ್ ಇದು 90% ಮಲ್ಪೆಡೆ ಆತದೆ ಮಲ್ಪೆ ಉಡುಪಿ ಸೊ ಮಲ್ಪೆ ಬೇಸ್ ಆಲ್ತೇವೆ 90% ಶೂಟಿಂಗ್ ಇರೋ ಸಾಕ್ಷಾತ್ ಮಲ್ಪೆ ಎಂದ ಆಯ್ನೇಕ ಇದೆಂಗೆಲ್ಲ ಅಲ್ಲಿ ಮುಕ್ತಾಡುತ್ತೆ ಎಸ್ ಸೊ ಅದು ಚಿರಚಿರಿ ತಿಳ್ತಂದ್ರೆ ಹಿಂಗೆ ಗೊತ್ತಿತ್ತು ಬಸ್ ಕಪ್ಪಾತೀರ ಅದು ಮಲ್ಪೆ ಆತ ದಿನ ಐತದು ಮಲ್ಪೆ ಶೂಟಿಂಗ್ ಮಲ್ಪೆ ಶೂಟಿಂಗ್ ಅಲ್ಲೇ ಕಡಲ್ದ ಬರೀಟೆ ಆಯ್ತು ಆಲ್ಮೋಸ್ಟ್ ಒಂಜಿ 5 days ಒಂಜಿ ಇಲ್ಲಾಡ್ ಮಂದ ಮಸ್ತ್ ದುಂಬತೆ ಯಾನ್ ರಪ್ಪಕ್ಕ ಒಂದು ಕ್ಯಾರವಂಡೆ ಗುಲ್ಲೊಂದು ಅದೇ ದುಂಬುದ ಬೆಟ್ಟಿಯರೆಗೆ ಅವ್ರ ರಾಮಣ್ಣ ಮಂಜುರ ಐದು ಬಕ್ಕ ಕಪ್ಪ ಆಯ್ತು ಬಕ್ಕ ಕಪ್ಪ ದಪ್ಪ ರಡ್ಡಲ್ಲ ಮೀನ್ ಮಾತು ಅವಲೇ ಐತಿ ಸೊ ಅಂಚನೆ ಕಂತು ಕೊರುವಂತೀರ ಅಂತ ವಿನ್ನರಿಗೆ ಎಡ್ಡೆ ಸತ್ಕಾರ ಉಂಟು ಮಲ್ಪೆದ ಅಲ್ಲಿ ಕೇಂದ್ರ ಬರ್ತದ ಅದೇ ಎಂಚ ಶ್ರೀ ಎಸ್ ಅರ್ಜುನ್ ಒಟ್ಟಿಗೆ ಕೊಡೋರ ಇದೆ ಕೇಂದ್ರ ಸೊ ಫಸ್ಟ್ ಟೈಮ್ మీరు ಅರ್ಜುನ್ ಒಟ್ಟಿಗೆ ಆಕ್ಟಿಂಗ್ ಮಾಡ್ತೀನಿ ಸೊ ಎಂಚ ಕಾಮಿಡಿ ಪರ್ಸನ್ ಅರ್ಜುನ್ ಅತ್ತಂದ ಆಫ್ ಸ್ಕ್ರೀನ್ ಅಂಚೆನಲ್ಲ ಬಟ್ ಅವೇ ಕ್ಯಾಮೆರಾ ಬಂದಾಗ ಆರನ್ನ ಅರೆಗ್ ದಾದ ಕೊಡ್ತೇರ ಅವೇನ್ ಮಲ್ಪೇರ ಸೀರಿಯಸ್ ಅಂಡ್ ಸೀರಿಯಸ್ ಒಪ್ಪೇರ ಇಸ್ ಆಫ್ ಸ್ಕ್ರೀನ್ ಈಸ್ ಲೈಕ್ ವೆರಿ ನೈಸ್ ಕುಡಂಜ್ ಕಾಲ್ ಉಂಟು ಹಲೋ ನಮಸ್ಕಾರ ಏರ್ ಪಾತ್ರ ಯಾ ಉಡುಪಿಗೆ ಪಾತ್ರ ರಶ್ಮಿ ಬಂದೆ ರಶ್ಮಿ ಪಲ್ಲೆ ಥಿಂಕ್ ಕರ್ಣೆ ಮೂವಿದ ಟೀಮ್ ದಾಗಲಿ ಪೂರ ಆಲ್ ದ ಬೆಸ್ಟ್ ರಕ್ಷಿತ್ ಸಾಕ್ಷಾತ್ ಕಿರಶ್ರೀ ಮಂಜುರಾಯ್ ಪೂರಾಗಲಿ ಎಲ್ಲ ಆಲ್ ದ ಬೆಸ್ಟ್ ಇಡೀ ಟೀಮ್ಗೆ ಆಲ್ ದ ಬೆಸ್ಟ್ ಇಟ್ಟಾಗ್ಲೂ ಪುನತೆ ಎಸ್ ಈ ಸರಿ ಉಡುಪಿರ್ದು ಬತ್ತಿನ ಪಿಕ್ಚರ್ಗೆ ನೂದನ ಪಿಕ್ಚರ್ ಅನ್ಪಿನ ಒಂಜಿ ತೆಗೆದು ನಾನು ತುಂಬ ಏಪಗಳು ನೆನಪು ದಿಪ್ಪಿನಂಚಿನ ಕರುಣೆ ಅಂದ ಬಹುಶಃ ಉಡುಪಿಯ ಜನಕ್ಕಳು ಅಲ್ಲ ಸಂಖ್ಯೆಯ ಬತ್ತು ಓಡು ಪಿಕ್ಚರ್ ಅದೇ ಎಕ್ಸೈಟೆಡ್ ಅದ್ ಕಾತೊಂದುಲ್ಲ ಕರ್ಣೆ ಮೂವಿ ಬರ್ರೀಗಿದೆ ಮಸ್ತ್ ಎಡ್ಡೆ ರೀತಿ ಹಿಟ್ ಆಪ್ನ ಒಂದುಂಡು ಎನ್ನದಿಷ್ಟ ಅಂಡ್ ಐತ ಟ್ರೈಲರ್ ಪುರ ಮಸ್ತ್ ಖುಷಿ ಆವೊಂದು ಸಾಂಗ್ಸ್ ಟ್ರೈಲರ್ ಪುರ ಓಕೆ ಓಕೆ ಸೋಲ್ಮೇಲ್ ಥ್ಯಾಂಕ್ ಯು ಅರ್ಜುನ್ ಏನಪ್ಪ ಅನ್ನೋಂತೀರಿ ನಿರ್ದೇಶಕರ ಎಷ್ಟೇ ಪಾತೆರ್ಪಲೆ ಸಾಕ್ಷಾತ್ ಪಂಡ ಸಿನಿಮಾ ಶೂಟಿಂಗ್ ಆನಾಗ ಪಾತೆರ್ ಒಂದಿತ್ತಲ್ಲ ಅದು ಜಾಸ್ತಿ ಪಾತೆರ್ ಅಂತೀರ ಆರು ಪಾತ್ರ ಒಂದಿತ್ತೇರಿ ಬಟ್ ಎಂಕೇನೊಂದಿಜ್ಜಾಣ ಅಂಚ ಪಂಡಾರ್ ಮುಲ್ಪರ್ದು ಪಾತೆರ್ನ ಪಂಡಾರ್ ಮನಸ್ಸು ಬಾರಿ ಎಡ್ಡೆ ಜನ ಸೊ ಅವ್ರನ್ನ ಮನಸ್ಸನ್ನ ಅರ್ಥವಂತಂದು ನಮ್ಮ ಅರ್ಥವಂತನು ದಾದ ಪಾತೆರ ಟ್ರೈ ಮಂತಂದಲ್ಲಿರಂದೆ ಬಟ್ ಒಂಜಿ ಹೊಸ ನಿರ್ದೇಶಕ ಅಂದು ಒಲ್ಲ ತೋಚ್ಪದ ಕೊಡ್ತಿಜೆ ಬಕ್ಕ ಅವ್ರಿಗೆ ಆಟದ ಹಿಡ್ದು ಬಕ್ಕ ಅಂತೆ ಫ್ರೇಮಿಂಗ್ ಅಂತೆ ನಾಲೆಜ್ ಇತ್ತಿನ ಹಿಡ್ದವ್ರ ಮಸ್ತ್ ಕಲರ್ಫುಲ್ ಅದು ಬೈದನು ಕರ್ಣೆ ಪ್ರತಿಯೊಂದು ಫ್ರೇಮ್ ಎಲ್ಲ ನೀಟ್ ಆದ ಫ್ರೇಮಿಂಗ್ ಆದುಂಡು ಸೊ
ಪಾತೆರರ್ ಪಾತೆರರ್ ಅರ್ಜುನ್ ಕ್ಯಾರೆಕ್ಟರ್ ಯಾಕಲ್ಲ ಕಾಮಿಡಿದ ಒಟ್ಟಿಗೆ ಹೆಂಗ್ ಪಂಡ ವರ್ಷ ಒಂದೊಂದು 2 ಮೂವಿ ಮಾತ್ರ ಅಂತುತ್ತೆ ಈಜೆ ನಾನು ಅರ್ಜುನ್ ಸಪ್ರೇಟ್ ಆದ ಮೂಲು ಎಂಚ ಬೈದು ಈಜಿ ಮೂಲೊಂದು ಒಂಜಿ ಬೇತೆನೆ ಥ್ರೆಡ್ ಅವು ಕಾಮಿಡಿಗೆ ಕೈತಲ್ ಉಂಡು ಒಂಜಿ ಕ್ಯಾರೆಕ್ಟರ್ ಒಟ್ಟಿಗೆ ಉಪ್ಪುಂಡೆನ್ನ ಬಟ್ ಇಂದೇತ ಥ್ರೆಡ್ ಬೇತೆನೆ ಬೋದು ಈ ಕ್ಯಾರೆಕ್ಟರ್ ಅಂತಂದಿ ಹೋಯ್ತಾ ಈ ಕ್ಯಾರೆಕ್ಟರ್ ಎಂಚ ಇದು ಅವಳು ಉಂಡು ಕೈತಲ್ಲಿ ಕೈತಲ್ ಉಂಟು ಅವಳ ಕೈತಲ್ಲಿ ಉಂಡು ಅದು ವಿಲಂದ ಕೈತಲ್ ಈಜಿ ಅಲ್ಪ ನೆಂಡು ಪೂರ ಸುತ್ತುವರಿ ಒಂದು ಪಣ ಮೂಳೂರು ಕೈತಲ್ಲತ್ತ ಮೂಲೂರು ಉಡುಪಿ ಕೈತಲ್ಲ ಅಂಚ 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 ಪೋಯಿನಲ್ ಪೂರ ಊರೇ ಓಕೆ ಎಸ್ ಮಂಜು ಅರ್ಜುನ್ ಒಟ್ಟಿಗೆ ಫಸ್ಟ್ ಮೂವಿ ಉಂಟು ಫಸ್ಟ್ ಸೊ ಎಂಚ ಏನ ಕ್ಯಾರೆಕ್ಟರ್ ಅರ್ಜುನ್ ಒಟ್ಟಿಗೆ ಅಥವಾ ಅರ್ಜುನ್ ಒಟ್ಟಿಗೆ ನಾನು ಫಸ್ಟ್ ಆ್ಯಕ್ಟ್ ಮಾಡ್ತೀನಿ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಒಂಜಿ ಬಂದಾಗ ಒಂದು ತುಳುನಾಡದ ಒಂಜಿ ಮಲ್ಲ ಸ್ಟಾರ್ ಹೀರೋನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ಕೊಂಡು ಬಂದಾಗ ನಮಕ್ ಒಂಜಿ ಖುಷಿ ಅಂಚಾದ ನಾನು ಸುರುಕ್ ಎನ್ನದಿಜ್ಜಾನೆ ಈತ ಒಂಜಿ ಫ್ರೆಂಡ್ಲಿ ಪರ್ಸನ್ ಸೆಟ್ಗೆ ಹೋದನಾಗ ಗೊತ್ತಾಣ ಮಸ್ತ್ ಫ್ರೆಂಡ್ಲಿ ಸೆಟ್ಟಿಗೆ ಮಸ್ತ್ ಫ್ರೆಂಡ್ಲಿ ಅಂತ ಒಂಜೆರಡ ಬೇಜಾರು ಪಂಡು ನಾನು ಜೆತುಪುನಾಗ ಲಕ್ಕದು ಲಕ್ಕದ ಬಿದೆಲೆ ತೊಗೊಂತೀರಿ ಪಕ್ಕದ ಅದನ್ನು ಪಂಡದ ಅಂಚ ಅವು ಒಂಜಿ ಬೆಳಿಗಿನ ಬಾರಿ ಪಣ ಆರು ಕಪ್ಪಾಯಿ ಇರ್ತಲ್ಲ ಈರು ಕಪ್ಪಾಯಿ ಅಂದ್ ಅತಿ ಆನೆ ಇರ್ಗ ಗುಡ ಪಂಡು ನನಗೆ ಬೇಜಾರು ನಾನು ಆಕ್ಚುಲಿ ದಾದ ಮನೆಗೆ ನಾನು ಕಪ್ಪಾರ ಕಾರಣದಾದ ಪಂಡ ಒಂದು ನಾಲೆಜ್ ಕಪ್ಪೆ ಅಂತ ಉಂಡು ನಾನು ಕೂಡ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡ ಎಸ್ ಅರ್ಜುನ್ ಮೂಲು ನಮ್ಮ ಕರುಣೆ ಎಂದು ಪನ್ಪಿನ ಪುದರ್ ಬಹುಶಃ ಒಂಜಿ ರೀತಿಡ್ ದಾನಶೂರನ ಒಂಜಿ ಪಕ್ಕ ಭಾರಿ ಸ್ಟ್ರಾಂಗ್ ಕರುಣೆ ಎಂದು ಪನ್ಪಿನ ಕೆನ್ನಡ್ದು ದುಬಾಯ್ ಕಾಲ್ ಬೈತಾರೆ ಎಂಚ ಸುರುಟ್ ಇದೆ ನೋಡಾಪುಡು ನಮಸ್ಕಾರ ಏರ್ ಪಾತಿರುಂದುಲ್ಲಾರ ನಮಸ್ಕಾರ ನವೀನ್ ಪಂಡದ ದುಬೈ ಹಿಡಿದು ಎಸ್ ಸರ್ ಬಾರಿ ಖುಷಿ ಆಡು ದುಬೈ ಫೋನ್ ಮಂತೊಂದುಲ್ಲಾರ ಕರುಣೆ ಟೀಮ್ ಉಂಡು ಪಾತಿರ್ ಓಕೆ ಎಂಕ್ ಸಾಕ್ಷಾತ್ದ ಪಾತಿರ್ ನಂಗೆ ಡೈರೆಕ್ಟರ್ ಒಂದು ಗಟ್ಟಿಡ್ ಕೇಳಲೆ ನಮಸ್ಕಾರ ಸಾಕ್ಷಾತ್ ನಮಸ್ತೆ ಪನ್ನೆ ಗೊತ್ತಾಗತ್ತೆ ನವೀನ್ ಗೊತ್ತಾಗ ಪನ್ನೆ ಎಂಚ ಬಸ್ನಾಚೆ ರಿಲೀಸ್ ಆದ ದುಬೈಗೆ ಪಾಡುವಾರಂತೆ ಪಿಕ್ಚರ್ ಪೂರ ಅಂದ್ ಅದು ದಯಕೆಯಲ್ಲಿ ಬಂದಾಗ ಪೂರ ತುಳು ಪಿಕ್ಚರ್ ಆವೊಂದುಂಟು ಅಂದ ದುಬೈಗೆ ಎಲ್ಲ ಕನಪುಜೇರು ಪೂರ ಊರೊಡೆ ರಿಲೀಸ್ ಮಲ್ತದ ಪೂರ ಊರೊಡೆ ಪೂನ ಎಂಕಲ್ ತುಳುನಾಡು ಅಭಿಮಾನ ಪೂರ ಮಸ್ತ್ ಜನ ಅಲ್ಲ ದುಬೈ ಖಂಡಿತ ನಿಗಿಲ್ಲ ಅಂಚ ನಿಗಿಲ್ಲ ನಾನು ಅಂಚ ಮಲ್ಪಡೆ ಇಂಕಲ್ಲ ದುಬೈ ಬಿಸಿನಾಗಲಿ ಪೂರ ನಿರಾಶೆ ಮಲ್ಪಡೆ ಕಾರಣ ಫಿಲ್ಮ್ ಇಜ್ಜಿ ಪಾತೇರ್ ಎಂಕಲ್ ಡಿಸ್ಟ್ರಿಬ್ಯೂಟರ್ ಪಾತೇರ್ದು ಅವು ಏನೇನು ಬಕ್ಕ ಡಿಸಿಷನ್ ಆಗೈತಂಬ ಸಾಕ್ಷಾತ್ತರಿಗೆ ಒಂದು ಮದ್ವೆ ಎಲ್ಲ ಕಾತಲಿತ್ತೆ ಸಮ್ಮನಿಗೂ ಲೆಪ್ಪೋಡು ನಿಖಲು ದುಬೈಗೆ ಮಂಜಣ್ಣ ನಮಸ್ಕಾರ ಅಣ್ಣ ನಮಸ್ಕಾರ ಅಣ್ಣ ಬರೋಡು ಪೂರ ಖಂಡಿತ ಪೂರ ಬಂದೆ ನಿಮಗೆ ರಿಲೀಸ್ ಆಗೋಣ ನಿಖಿಲ್ ಪೂರ ಬರೋಡು ಪೂರ ಖಂಡಿತ ಬರ್ಪೆ ಹಲೋ ನಮಸ್ಕಾರ ಅರ್ಜುನ ಅಣ್ಣ ನಮಸ್ತೆ ಅಣ್ಣ ನಮಸ್ತೆ ನಮಸ್ತೆ ತೂಲೆ ಆಮೇಲೆ ಪೂರ ಸಪೋರ್ಟ್ ಮಾಡ್ಪಲೆ ಮೂವಿಗೆ ಎಂಕಲ್ ಮಸ್ತ್ ಕಾತಂದುಲ್ಲ ನಿಖಿಲ್ ಪೂರ ನಿಖಿಲ್ ಮಾತ್ರ ಕೈ ಬಿಟ್ರೆ ಬರ್ಲಿ ಎಂಕಲ್ಲ ದುಬೈ ತುಳುನಾಡದ ಅಭಿಮಾನಿ ಪೂರ ನಿರಾಶೆ ಮಲ್ಪಡೆ ಆಸೆ ಖಂಡಿತ ನಿಖಿಲ್ ಇತ್ತನೇಟ್ ಎಂಕಲ್ ದುಬೈದು ಬಾರಿ ಸಪೋರ್ಟ್ ಮಲ್ಪಾರ ಬಾಂಬೆದವಡ್ ದುಬೈ ಎಕಡೆ ಬರ್ಲೇಕ ಅಂಚಾದ ಗ್ಯಾರಂಟಿ ಬರ್ಪ ಹಿಂಗ ಕಟ್ಟಂడి ಓಕೆ ಅರ್ಜುನ್ ಎನ್ಕೇನುತ್ತೆ ಪಣ ಮೂಲು ಎಂಚಿನ ಕರುಣೆ ಕ್ಯಾರೆಕ್ಟರ್ ಒಂಜಿ ನಾರ್ಮಲ್ ಕ್ಯಾರೆಕ್ಟರ್ ನಮ್ಮನ ಪ್ರತಿ ಒಂಜಿ ಜವನನ ಕ್ಯಾರೆಕ್ಟರ್ ಮಾತ್ರ ಮನಸ್ಸು ಒಂಜಿ ದಾದನ ಒಂಜಿ ಬೇನೇನು ದೀದ್ ಅವನ್ನು ಫ್ಯೂಚರ್ ಸಾಧಿಸೋಡು ಬಂದು ಪೋತಿನ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಸೊ ಇಡೀ ಫಿಲ್ಮ್ಗೆ ಒಂದೊಂದು ಪ್ರತಿಯೊಂದು ಸೀನ್ಗೆ ಐಕೆ ತಕ್ಕ ಉಪುನಂಚಿನ ಕ್ಯಾರೆಕ್ಟರ್ ಆ್ಯಂಡ್ ಧೈರ್ಯ ಅಂದ್ ಪಂಡೆ ಏನು ಪಂಡೆ ಒಂದೊಂದು ರಿವೆಂಜ್ ಸ್ಟೋರಿ ಏನು ಹೇಳ್ದವ್ರ ಸೊ ಐಟ್ ಪೂರ ಕ್ವಾಲಿಟೀಸ್ ತೋಜುಂಡು ఆయన ಸ್ಯಾಕ್ರಿಫೈಸಸ್ ತೋಜುಂಡು ఆయన ಸ್ಮಾರ್ಟ್ನೆಸ್ ತೋಜುಂಡು ఆయన ಐತ ಎತ್ತಿನ ಗರ್ವ ತೋಜುಂಡು ಸೊ ಒಂಜಿ ಆಲ್ಮೋಸ್ಟ್ ಏತ್ ಆಪುಣ ಆತ ಕ್ಯಾರೆಕ್ಟರ್ಸ್ ದ ಫೀಚರ್ಸ್ ಈ ಕರ್ಣದ ಕ್ಯಾರೆಕ್ಟರ್ಗೆ ಪಾಡ್ದೇರು ಸಾಕ್ಷಾತ್ ಎಡ್ಡೆ ಬೈತು ಓಕೆ ಸೊ ನಾಯಕಿ ನಟಿ ಸರ್ ಚಿರಶ್ರೀ ಉಳ್ಳೇರು ಚಿರಶ್ರೀ ಎಂಚ ಎಡ್ಡೆ ಪರ್ಫಾರ್ಮರ್ ಚಿರಶ್ರೀ ಫಸ್ಟ್ಗೆ ಸಾಕ್ಷಾತ್ ನಗಲು ಹೀರೋ ಎನ್ನ ಪನ್ನಾಗ ಚಿರಶ್ರೀ ಕುದ್ದಾರ್ ಬಂದಿತ್ತೆ ಎಡ್ಡೆ ಪರ್ಫಾರ್ಮರ್ ಆ್ಯಂಡ್ ಏನಾರನ್ನ ಪವಿತ್ರ ತೂದಿತ್ತೆ ಐಟ್ ಎಡ್ಡೆ ಪರ್ಫಾರ್ಮ್ ಅಲ್ದಿತ್ತೇರಿ ಸೊ ಬಹುಶಃ ನಮ್ಮ ಸಿನಿಮಾಗೆ ಸೂಟ್ ಆಪೇರಿಂದಾಂಡ್ ಆ್ಯಂಡ್ ವೆರಿ ಅಡ್ಜಸ್ಟಿಂಗ್ ಒಂದಿಲ್ಲ
ಯಾರು ಸೀನಿಂದ ಪನ್ನಗ ದೊಂಬು ಗಿಂಬು ಒಂದು ಬಂಡದು ಬಲ್ತೊಂದು ಪೋತಿನ ಅಂಚಿಂದ ಒಂದು ಇಜ್ಜಿ ಅಪ್ಪ ನಂಗೆ ತುಳುನಾಡಗ ಅಂಚಿಂದನೆ ಬೋಡು ಒಂಜಿ ಸೀನ್ ಆಯ್ಕೊಳ್ಳಿ ಒಳ್ಳೆ ಬೋದು ಕುಲುಂಡ ಆಯ್ತು ನಂಗೆ ದಿನಕ್ಕೆ ಒಂಜಿ 4 ಸೀನ್ ಆಡಲ್ಲ ಶೂಟ್ ಮಾಡ್ಬೋದು ಅಪ್ಪ 15-20 ದಿನದಲ್ಲ ಶೂಟಿಂಗ್ ಮುಗಿಬೋದು ಮಸ್ತ್ ಅಡ್ಜಸ್ಟ್ ಆದ ಡೈರೆಕ್ಟರ್ಗೆ ಬೋರ್ಡ್ ಹಾಪಿಲ್ಲಕ್ಕನೆ ಆ್ಯಕ್ಟ್ ಮಲ್ತೊಂದು ಬೈದೇರಿ ಚಿರಶಿ ಸೊ ಅದಕ್ಕೆ ಮಸ್ತ್ ಬ್ರೈಟ್ ಫ್ಯೂಚರ್ ಉಂಟು. ಆಲ್ ದಿ ಬೆಸ್ಟ್, ಕಂಗ್ರಾಚುಲೇಷನ್ಸ್ ಚಿರಶ್ರೀ. ಮಂಜು ಈ ಅಣ್ಣ ಪಡೋಜಿ ಕ್ಯಾರೆಕ್ಟರ್ ಇದರದ್ದು ಕಾಮಿಡಿ ಕ್ಯಾರೆಕ್ಟರ್ ಮತ್ತೊಂದು ಐತಿಲ್ಲ. ಸೊ ಈ ಪಿಕ್ಚರ್ಗೆ ಪನ್ನಗ ಮಂಜುರೈ ಮಂಜುರೈ ಉಲಾಯ್ಡ್ ಪೂರ ಟ್ಯಾಲೆಂಟುಲು ಬೊಕ ಹೀರೋಯಿನ್ ಕ್ಯಾರೆಕ್ಟರ್ ಅದು ಮತ್ತೊಂದು ಪೋನಗ. ಸೊ ಕರ್ನಾಟಕಗೆ ಇಂಚ ವಾರಿತ ಫೀಲ್ ಆಡ ಹಿಂಗೆ ಆ್ಯಕ್ಚುಲಿ ಈ ಕ್ಯಾರೆಕ್ಟರ್ ನಿಜವಾದ ಇಂಚಿನ ಕ್ಯಾರೆಕ್ಟರ್ ಮಲ್ಪೊಂದು ಮಸ್ತ್ ಮನಸ್ಸು ಹೆಂಗೆ ಲೀಡ್ ಅದು ಆ್ಯಕ್ಟ್ ಮಲ್ಪೊಂಡಿಲ್ಲ ಹೆಂಗೆ ಇಂಚಿನ ಕ್ಯಾರೆಕ್ಟರ್ ನಮ್ಮ ದುಂಬುಡ್ದು ಇಂಚಿನ ಕ್ಯಾರೆಕ್ಟರ್ ಮಲ್ತೊಂದು ಬರ್ತದೆ. ಸೊ ಮಸ್ತ್ ಖುಷಿ ಆಯ್ತು ಇಂಚಿನ ಕ್ಯಾರೆಕ್ಟರ್ ಮಲ್ಪೊಂಡು ಬೊಕ್ಕ ಎನ್ನ ಒಂಜಿ ಡ್ರೀಮ್ ಇತ್ತು ಒಂಜಿ ಬೇತೆ ಶೈಲಿ ಮಲ್ಪೊಡು ಕೇವಲ ಒಂಜೇ ಒಂದೆಟ್ಟು ಪನ್ನಗ ಟಾರ್ ಪನ್ನಗ ಒಂಚೂರು ಎಕಡೆ ಪನ್ಲೆಕ್ ಒಂಚೂರು ಬೇತೆ ವಾಯ್ಸ್ ಪಾತ್ರ ಬಂದಿತ್ತು ಅವು ಇರ್ನ ಸ್ಪೆಷಲಿ ಅದು ಒಂತ ಚಾಲೆಂಜಿಂಗ್ ಅದು ಅಬಕ್ಕ ಆತು ಎನ್ನ ಇಂಚೆ ನಾರ್ಮಲ್ ತೈಪನ್ನಗ ಮೂಂಕುಡು ಪ್ರಪಾತನ ಒಂಜಿ ನಮಕ್ ಜನಕ್ಲೆ ಕನ್ವೆ ಆಪುಜ ಕ್ಯಾರೆಕ್ಟರ್ ಎಡ್ಡೆ ಇತ್ತು ಸೊ ಸೊ ಎಂಚ ಓಕೆ. ಚಿರಶ್ರೀ ನಿರ್ದೇಶಕರು ಬಸ್ 2-3 ಪಿಕ್ಚರ್ ಬಂದಾರೆ ವಾರೀತಿ ಇರೆಗೆ ಬಂತೊಂದಿರು ಬಟ್ ಬಾಕಿದ ಕುಲ್ಲ ನೆಕ್ ಇನ್ನ ಕ್ಯಾರೆಕ್ಟರ್ ಸ್ಪೆಷಲಿ ಅದು ತಿಕ್ಕಲಕ್ಕ ಹಾಕಿದ್ರೆ ಹೆಚ್ಚು ಸ್ಪೆಷಲ್ ಪಂದಾಲಿಜಿ ಲೈಕ್ ಪ್ರತಿಯೊಂದು ಮೂವಿ ಬೇತೆ ಬೇತೆ ಕ್ಯಾರೆಕ್ಟರ್ಸ್ ಒಪ್ಪುಣತೆ. ಸೊ ಕಲ್ಪರೆ ಪನ್ನಾಗ ಮಸ್ತ್ ಒಪ್ಪುಂಡು ಮೂವಿ ಲೈಂಡ್ ಬೇತೆ ಬೇತೆ ಕ್ಯಾರೆಕ್ಟರ್ಸ್ ತಿಕ್ಕೊಂಡು ಒಪ್ಪುಂಡು ಬಟ್ ಸಾಕ್ಷಾತ್ ಮಸ್ತ್ ಸಪೋರ್ಟಿವ್ ಇತ್ತೇರ ಲೈಕ್ ಈವನ್ ನನ್ನ ಫಸ್ಟ್ ಮೂವಿ ಅಂಡಲ್ಲ ಅಂಚೆ ಏಪಲ ಫೀಲ್ ಆತ ಜಂಕ್ಲೆಗ ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಲ್ತೊಂದಿತ್ತೀರ ಬಟ್ ಪಾತ್ರೆಡ್ ಒಂಚೂರು ಕಮ್ಮಿ ಎಂಕುಲ್ ಪಾತ್ರೆಂಡೆಲ್ಲ ರೆಸ್ಪಾಂಡ್ ಮಲ್ತೊಂದಿತ್ತು ಜರ್ ತೂಂಡ ಒಂಥರ ಸ್ಟಕ್ಕರ್ ಅದನ್ನ ಪಂಡ ಮಂಡೆಡ್ ಫುಲ್ ಕರ್ನೆ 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 ಅಂದಿತ್ತು ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದೇರು ಮೂವಿ ಪಂಡ ಕೆಲವ್ರು ಎಂಕುಲ್ ಪಾತ್ರೆಂಡೆಲ್ಲ ಖಾಲಿ ತೂಂದೆ ಉಪ್ಪೇರ ರೆಸ್ಪಾಂಡ್ ಮಲ್ಪುಜದಲ್ಲ ಆತ ಆರ್ ಇನ್ವಾಲ್ವ್ ಆದೈತೆ ಸ್ಟೋರಿಡ ಎಂಕಲ್ಡ ಪಾತ್ರ ಹೀರೋಯಿನ್ ಮಾತ್ರ ಇಜ್ಜಿ ಮಾತಾಡ ಅಂಚನೆ ಮಲ್ತೊಂದಿತ್ತಿನಾರ ಕತೆ ಅಂದ ಅಂಚ ಮತ್ತ ಓಕೆ. ನನ್ನ ನಿರ್ಮಾಪಕರು ರಕ್ಷಿತ್ ಕೋಟೆ ಮಸ್ತ್ ಇಡೆ ಒಯ್ಕ್ಲ ಕಮ್ಮಿ ಮಲ್ದ ಜೇರ ದಾನಶೂರ ಕರ್ಣೆ ಆರ್ ಪಂಡಿರತ್ತೆ ಕಡೆ ಸೊ ಒಯ್ಕ್ಲ ಕಮ್ಮಿ ಮಲ್ದ ಜೇರ ಮಸ್ತ್ ಎಡ್ಡೆ ಇರ್ತೀರ ಸಾಕ್ಷಾತ್ರೆ. ಸೊ ನಿರ್ಮಾಪಕರು ಆಲ್ರೆಡಿ ಪಂಡಿರ ಮಸ್ತ್ ಸಮಯ నుంచి ಸಾಕ್ಷಾತ್ ಸ್ಟೋರಿ ಮಲ್ಪೋಡು ಬೊಕ್ಕ ಪಿಕ್ಚರ್ ಮಲ್ಪೋಡು ಬಂದೆ ಅನ್ಬಂದು. ಸೊ ಆ ರೀತಿದ ಒಂಜಿ ಕರ್ಣನ ಮೂಲಕ ಥಿಯೇಟರ್ ಬರೋದುಂಡು ಜನಕ್ಕಲ್ಲ ಅವರೇ ತೂವೋಡು ಮನ್ಪು ನಾವು ಬಟ್ ಸಾಕ್ಷಾತ್ ನಿರ್ಮಾಪಕರಿಗೆ ಬೋಡಾದು ಒಂಜಿ ಆ ವರ್ಕ್ ಕೊರತೆ ಪನ್ಪಿನ ಒಂಜಿ ಸಮಾಧಾನ ಬೊಕ್ಕ ಅವಿನ ಖಂಡಿತ ಜನ ರಿಸ್ಯೂಮ್ ಮನ್ಪೇರು ಬಂದುಂಡ ಖಂಡಿತ ಸರ್ ಯಾನು ಪನ್ಪಿನ್ ಪಂಡು ಯಾನ್ ಪನ್ನಿಡ್ತೀನಿ ಹಿಂಗೆ ಪ್ರತಿಯೊಂದು ಆರ್ಟಿಸ್ಟ್ಲ ಹೆಲ್ಪ್ ಮಾಡಿದೆ ಫಸ್ಟ್ ಪನ್ನೋಡು ಅರ್ಜುನ್ ಸರ್ ಹಿಂಗೆ ಮಸ್ತ್ ಹೆಲ್ಪ್ ಮಾಡಿದೆ ಹಿಂಗೆ ಸೆಟ್ಟೆಡ್ ಒಂಚೂರಿ ಇವಾಗ ಮೇನ್ ಆರ್ಟಿಸ್ಟ್ ಬರ್ಬೇರೆ ಒಂಜಿ 4 ಗಂಟೆ ಪೋಡು ಬಂದು ಬರ್ತಾರೆ ಅದಕ್ಕೆ ಹಿಂಗೆಲ್ಲ ಮಂಡಡಿ ಏನಪ್ಪ ನಾ ಈತೆ ಮೂಜಿ ಸೀನ್ ಮುಗಿವೆ ಅವಡಿ ಮುಗಿ ಬತ್ತಿನದಾಗ ಯಾನ್ ಪನೊಂದಿತ್ತೆ ಅರ್ಧಗ 6 ಪನೊಂದಿತ್ತೆ ಇಂಚ ಮಲ್ಪ ಒಂಜಿ ಗಂಟೆ ಸೀನ್ ಹಾಕೊಂಡಿತ್ತೆ ಎಂಕ್ಲದಾಗ ಅವು ಸರಿ ಆಯ್ತು ನಾವೇಳ್ಬೇಕ ಮಂಜು ಸರ್ ಮಂಡೇರಿ ಸರ್ ಇಂಚ ಒಂಜಿ ವಾಯ್ಸ್ ಇಡ್ ಪಾತಿವ್ರೆ ಬುರ್ಚ ಎಡ್ಡೆ ಆಪುಜಿ ಇಂಚ ಮಲ್ತಂಡ ಎಡ್ಡೆ ಆಪ್ನ ಅಂಚ ಪ್ರತಿಯೊಂದು ಆರ್ಟಿಸ್ಟ್ಲ ಹಿಂಗೆ ಬಂತೆ ಅವು ಅನ್ನು ಇಜ್ಜಿ ಮಲ್ತಂಪೋಕ ಅಂಚ ಮಲ್ತದಾಲೆ ಇಂಚ ಆರ್ ಪನ್ನಿ ಗೊತ್ತಾನದೆ ಅವು ಕ್ಯಾರ ಬುರ್ಚವು ನಾ ಯಾಂ ಪಂಡೆಡವು ಜನಕ್ಲೆ ರೀಚ್ ಆಗುಜಿ ನಾನು ಇಂಚ ಪನ್ಪೆ ಇಂಚ ಮಂಡ ರೀಚ್ ಆಗ ನಂದು ಅವು ಎಡ್ಡೆ ಬೈತು ನಂಚ ಸೊ ಪ್ರತಿ ಒಂದು ಎಟ್ಲ ಎಂಕೆಲ್ಲ ಎಡ್ಡೆ ಬೈತು ಬೊಕ್ಕ ಎಂಕೆಲ್ ಪನ್ಪಿ ಮಲ್ಲ ಎಂಕೆಲ್ಲ ಅವೇ ಪನ್ಪಿರ ಅವ್ನು ಉದ್ಯಮ ಪಿಕ್ಚರ್ ಮಾರೆ ಎಂಚ ಒಪ್ಪುಂಡು ಟೀಸರ್ ಅಂಚೊಂಡು ಮಾರೆ ಎಂಚ ಉಂಡು ಅಂಜತ್ತು ಮಾಮೂಲಿ ನಿಂಗೆಲ್ಲ 2 ಗಂಟೆದ ಪಿಕ್ಚರ್ 2 ಗಂಟೆ ನಿಂಗೆ ಕುಲ್ದು ಲಕ್ಕಿ ಎಡ ಎಂಟರ್ಟೈನ್ಮೆಂಟ್ ಆದುಪ್ಪು ಅದೇ ಬೊಕ್ಕ ಪಿಕ್ಚರ್ ಇನ್ನೊಂದು ನಾನು ಹಂಚ್ ಪನ್ಪೆ ಅದೇ ಬೊಕ್ಕ ಟೆಕ್ನಿಕಲ್ ಆದ ಪಿಕ್ಚರ್ ಎಡ್ಡೆ ಉಂಡು ಲೊಕೇಶನ್ಗೆ ಮಸ್ತ್ ಫ್ರೆಶ್ ಸಿಕ್ಕೊಂಡು ಒಂದು ಮೂವಿ. ಸೊ ಮಲ್ಪೆ ಸುತ್ತಲಿನ ಪರಿಸರವನ್ನು ಫುಲ್ಲು ಕ್ಲೈಮ್ಯಾಕ್ಸ್ ಮಸ್ತ್ ಎಡ್ಡೆ ಬರ್ಕೊಂಡು ಎಸ್ ಅರ್ಜುನ್ ಕಡೆ ಕಾದು. ಸೊ ಜನಕ್ಲೆಗೆ ದಾದ ಬಂತ ಕರ್ಣೆ ಬೊಕ್ಕ ನೂದನೆ ಪಿಕ್ಚರ್ ಭಾರಿ ಸ್ಪೆಷಲಿ ಅದು ಅವು ಅರ್ಜುನ್ಗೂ ಕರ್ಣ ನೂದನೆ ಪಿಕ್ಚರ್ ತೆಕ್ಕಿರಿ ಕೂಡ ಕರ್ಣೆಗ್ಲ ತೆಕ್ಕಿರಿ ಒಂಜಿ ಭಾಗ್ಯ ಬಹುಶಃ ನಮ್ಮ ಹಿರಿಯಕ್ಕಲು ಪಾಡ್ದಿನ ಒಂಜಿ ಐಟ್ ನಮ್ಮ ಪ್ಲಾಟ್ಫಾರ್ಮ್ ನಮ್ಮ ಐತ ಬೆನೊಂದುಲ್ಲ ಆ್ಯಂಡ್ ಖುಷಿದಾದ ಅಂತ ಪಂಡ ಈ ನೂದನೆ ಸಿನಿಮಾ ತುಳು ಸಿನಿಮಾಡು
ಅಲ್ಲ ಒಂಜಿ ನಮ್ಮ ಎಲ್ಲಿಯ ರೀಜನ್ ಆಪಿನಂಚಿಂದ ಒಂಜಿ ಸಿನಿಮಾನು 13-14 ಸೆಂಟರ್ ಐಟ್ ನೂದು ಸಿನಿಮಾ ಮಂದ ಗ್ರೇಟ್ ನಿಜ ಅದು ಅಂಡ್ ಬಹುಶಃ ಒಂದು ಖಾಲಿ ನಮ್ಮ ಊರುಡು ಸುದ್ದಿ ಆಪಿನಂಚಿಂದ ಒಂದು ಪಿದೈಡ್ ಬೇತೆ ಇಂಡಸ್ಟ್ರಿ ತಕೊಂಡು ಈ ವಿಷಯನ ಇಂಚಿಂದ ಎರೆಗೆ ಮಾತ್ರ ಎಕ್ಸಿಸ್ಟ್ ಆವೊಂದು ಇಜ್ಜಿಂದ ಗೊತ್ತಿತ್ತಿನಾಗ್ಲಿಲ್ಲ ಇತ್ತು ತುಳು ಫಿಲ್ಮ್ ಇಂಡಸ್ಟ್ರಿಲ ನೂದು ವಿಚಾರ ಅಂಡ ಒಂಜಿ ಮಾತಾಡಲಿಕ್ಕೆ ಕೆಬಿಕ್ ಬಿಡ್ತಾನೆ ಸೊ ಯಾನ್ ಪನ್ಪೇನ್ ಪಂಡ ಐಟಿ ಎರೆಗ ಮಾತಾಡಲಿಲ್ಲ ಈ ತುಳು ಸಿನಿಮಾ ಇಂಡಸ್ಟ್ರಿ ಇತ್ತಿನ ಪ್ರತಿ ಒಂಜಿ ಕಲಾವಿದರಲ್ಲ ಪೂರ ಪೊಟೆನ್ಷಿಯಲ್ ಕಲಾವಿದರು ಪೊಟೆನ್ಷಿಯಲ್ ಟೆಕ್ನಿಷಿಯನ್ಸ್ ಉಪ್ಪುನು ಮಾತಾಡಗಲ ನೆಟ್ ದಾದಂಡಲ ಒಂಜಿ ಎಡ್ಡೆ ಆವಡು ತುಳು ಸಿನಿಮಾ ರಂಗಗೆ ಎಡ್ಡೆ ಆವಡು ಅಂಚನೆ ಕರ್ಣೆಗೆ ಅಂಚನೆ ಎಂಕ್ಲೆಗೆ ಮಾತಾಡಗಲ ಈ ನೂತನ ಸಿನಿಮಾ ಒಂಜಿ ಭಾಗ್ಯಾರ ಅವಕಾಶ ತಿಕ್ಕಿನ ಎಂಕ್ಲನ ಒಂಜಿ ಭಾಗ್ಯ ಸೊ ಐಕ್ಲನ್ ದಾದಕ್ಕೆ ಏನೊಂದು ಪಂಡ ನೂದನೇ ಸಿನಿಮಾ ತುಳು ಸಿನಿಮಾ ಕರ್ಣೆ ಸೊ ಕಲಾಭಿಮಾನಿಗಳು ಪ್ರತಿಯೊಂದು ಸಿನಿಮಾಲ ನಮ್ಮ ತುಳು ಸಿನಿಮಾನ ಏಪಲ ಕಿರ್ತುಪಾಡ್ರೆ ಬಿಡ್ತಿದ್ದಾರೆ ಆ್ಯಂಡ್ ಖಂಡಿತವಾದ್ಲು ಅಕುಲ್ ಬರ್ಪೇರು ಹೊಸ ನಿರ್ದೇಶಕ್ಕೆ ಹೊಸ ನಿರ್ಮಾಪಕರು ಸೊ ಆ ನಿರ್ಮಾಪಕರಿಗೆ ದಯ ಪನ್ಪೆ ಅಂದ್ ಬಂಡ ತುಳು ಸಿನಿಮಾ ಕಾಸು ಪಾಡ್ನ ಬಂಡ ಒಂಜಿ ಬಾರಿ ಮಲ್ಲ ಸಾಹಸ ಅವ್ರ ದಾದಂಡಲ ಮಂಡೆ ಹಿಡ್ದಿದ್ದು ಹೆಂಗೆ ಗೀತ ಕಾಸು ಮನ್ಪುಲಿಂದ ಬಂದು ಪಾಡ್ನತ್ ತುಳು ಸಿನಿಮಾದ ಮಿತ್ತ ಒಂಜಿ ಪ್ರೀತಿ ಪಾಡ್ನು ಮಸ್ತ್ ಬಂಗಾರ ಜನ ರಕ್ಷಿತ್ ಒಂಜಿ ಎಡ್ಡೆ ಜನ ಸೊ ಅರೆಗ್ಲ ಎಡ್ಡೆ ಆವಡು ಸಿನಿಮಾಗ್ಲ ಎಡ್ಡೆ ಆವಡು ಸೊ ಅವು ಎಡ್ಡೆ ಆವಡು ಅಂದ ಕಲಾಭಿಮಾನಿಗಳು ಮಾತೇರ್ಲ ತುಳು ಸಿನಿಮಾದ ಮಿತ್ತು ತುಳು ಭಾಷೆದ ಮಿತ್ತು ಮೋಕೆದಿಟ್ಟು ಬರ್ತದ ಥಿಯೇಟರ್ ಸಿನಿಮಾ ತೋಡೋದಕ್ಕೆ ಏನೋ ಆತ ಎಸ್ ಅರ್ಜುನ್ ಸುಲ್ಮೇರು ಬೊಕ್ಕ ಟೋಟಲ್ ಟೀಮ್ಗೆ ಆಲ್ ದಿ ಬೆಸ್ಟ್ ಅಂತ ಪನ್ನೊಂದುಲ್ಲೆ ಮಾತು ಜನ ಬರಡು ಪಿಕ್ಚರ್ ತೂವಡು ಬಂದು ಸಾಕ್ಷಾತ್ ಹೊಸ ಪಿಕ್ಚರ್ ಖಂಡಿತ ಶುಭ ಆವಡು ಬಂದು ಅಂಚನೆ ಮೂಜನೆ ಪಿಕ್ಚರ್ ಚಿರಶ್ರೀನ ಮಂಜುರಾಯಿ ಗೋಳೂರು ಏತನ ಲೆಕ್ಕ ಹೆಂಗೆ ಗೊತ್ತಿತ್ತು ಸೊ ಆಲ್ ದಿ ಬೆಸ್ಟ್ ಪನ್ನೊಂದುಲ್ಲೆ ಇಡೀ ಕರ್ಣೆ ಟೀಮಿಗೂ ಸೊ ಕೂಡ ಥ್ಯಾಂಕ್ ಯು ಮಾತೆಲ್ಲ ಸ್ವಲ್ಪ ಸಂದೋಹ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ವೀಕ್ಷಕರೇ ಒಂದು ಈ ಪುರ್ತದ ವಿಶೇಷ ಬಾರಿ ಮುಖ್ಯವಾದ ಕರ್ಣೆ ಸಿನಿಮಾ ಶುಕ್ರವಾರ ಇಡೀ ತುಳುನಾಡದ ಒರ್ಮೆ ಬರೋದುಂಡು ಅಂಚನೆ ಬಾರಿ ವಿಶೇಷ ಬೆಂಗಳೂರು ದುಬೈ ಸನ ಫೋನ್ ಬಂತದ ಪಾತೇರಿ ಬಹುಶಃ ಮಸ್ತ್ ನಿರೀಕ್ಷೆ ದಿತ್ತೇರಿ ನೂತನ ಪಿಕ್ಚರ್ ಕರ್ಣೆ ಪಿಕ್ಚರ್ ಅಂತ ಅದು ಖಂಡಿತ ಬಿಡೋಚಿ ತೂಲೆ ಅಂತ ಮಾಡಿದೆ ಪನ್ನೊಂದುಲ್ಲೆ ಈ ವಿಶೇಷ ಕಾರ್ಯಕ್ರಮ ಇದು ಮುಗಿಯಲು ಸುದ್ದಿ ಮತ್ತು ಮನೋರಂಜನೆ ಕಾರ್ಯಕ್ರಮ ಮುಂದುವರೆದು ನೋಡ್ತಾರೆ 4 ನ್ಯೂಸ್ ನಮಸ್ಕಾರ.